ಸೊಲ್ಮೇಲು ತುಳುನಾಡ್ದ ತುದೆಕ್ಲೇನು ತುಣು ಅಂಡ ಕಡಲು ಕಂಡನೆ ತುದೆ ಬುಡೆದಿ ಪನ್ಪಿನಂಚಿನ ಆ ಪಾತೆರ ನಂಗೆ ನೆನೆಪಾಪುಂಡು ಪೂರ ಗಟ್ಟಡ್ದು ಜತ್ತು ಬತ್ತಿನಂಚಿನ ತುದೆಕ್ಕುಲು ಪೋದು ಕಡಲ್ದ ಬಾಯಿಡೆ ಕಡಲಿಗೆ ಸೇರುಂಡು ಅರುವೆಡೆ ಪೋದು ಅವು ಕಡಲ್ದ ಉಪ್ಪು ನೀರ್ದ ಒಟ್ಟುಗೂ ಆ ಬೆರಕೆ ಹಾಪುಂಡು ಜಗತ್ತದ ಮಾತಾ ನಾಗರಿಕತೆಲು ಪುಟುದಿನಂಚಿನವು ತುದೆ ಬರಿಟ್ಟು ತುಳುನಾಡಿಗೂ ಏತ್ ದೈವಲು ಮಾತ ಬೈದಾರ ಆ ಮಾತಾ ದೈವಲ್ಲ ಜಲತೂದು ನೆಲೆ ಹಾತಿನಂಚಿನ ಆ ದೈವಲು ಆ ದೇವೇರ್ನ ಕುಲು ಸಮೇತ ಅಂಚಿತ್ತಿನಲ್ಪ ಏಪ ನಮ್ಮ ತುದೆಕ್ಕುಲು ಮೈಲ್ಯಾಪುಡು ತುದೆ ಬರಿ ಮೈಲ್ಯಾಪುಡು ಅವು ನಮ್ಮ ತುಳುನಾಡ್ದ ಸಿರಿ ಮದ್ಯಾಪುಡು ಅಂಚಿತ್ತಿನ ತುಳುನಾಡದ ಸಿರಿ ಸಂಪತ್ತು ಆಯ್ನಂಚಿನ ತುದೆ ಬರಿ ದಾಯಗಿನಿ ಮದೆ ಆವೊಂದುಂಡು ದಾಯಗಿನಿ ಮೈಲೆ ಆವೊಂದುಂಡು ಆ ಮೈಲೇನು ಏರು ಮಲ್ತೊಂದುಲ್ಲೇರು ಅವೇನು ಎಂಚ ಸರಿ ಮಲ್ಪೋಲಿ ನೀರು ಪನ್ಪಿನವು ನರಮಾನ್ಯ ಬದುಕಿಗೆ ಏತು ಮುಖ್ಯ ಆದುಂಡು ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ತುಳು ಸಿರಿ ತುದೆ ಬರಿ ಡಾಕ್ಟರ್ ವೈ.ಎನ್. ಶೆಟ್ರು ಇನಿ ನಮ್ಮೊಟ್ಟಿಗೂ ಈ ತುಳು ಸಿರಿಕ್ ತುದೆ ಬರಿಕ್ ಪೊರ್ಲು ಕೂಡ ಆವೇರು ಇನಿ ವಿಶೇಷವಾದ ಭಿನ್ನಾದಿಗೇಡು ಉಪ್ಪುನಾರು ನಮ್ಮ ಚೇಳಾಯರು ಕಂಡೆವು ಚೇಳಾಯರು ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾಯಿನಂಚಿನ ಜಯಾನಂದ ಚೇಳಾಯರು ನಮ್ಮೊಟ್ಟುಗುಲ್ಲೇರು ಇನಿ ನಂದಿನಿ ತುದೆತ್ತ ಭಾರಿ ಮಲ್ಲ ಒಂಜಿ ಆ ಬೃಹತ್ ಆ ಪ್ರತಿಭಟನಾ ಸಭೆ ಇಂಚಿಪ್ಪ ಆ ಮರಣಿ ಆಯ್ನೆತ್ತ ಮುತ್ತಾಲಿಕೆ ದೆತ್ತೊಂದಿನಾರು ಆ ಜಯಾನಂದ ಚೇಳಾಯರು ಅಂಚನೆ ನವೀನ್ ಶೆಟ್ಟಿ ಎಡ್ಮೆ ಮಾರುಲ್ಲೇರು ನಂಕ್ ಒಂಜಿ ಶಾಂಭವಿ ಬೊಕ್ಕೊಂಜಿ ನಂದಿನಿ ಬೊಕ್ಕೊಂಜಿ ಆ ನೇತ್ರಾವತಿ ನಂಕ್ ಬೂಲು ಬಾರಿ ಕೈತಳ್ಳು ನಮ್ಮ ತೂಪಿನಂಚಿನ ತುದೆಕ್ಕುಲು ಆ ತುದೆಕ್ಕಲ್ನ ಆ ವಿಷಯೊಡೇ ಇನಿತ್ತ ಪಟ್ಟಾಂಗ ಡಾಕ್ಟರ್ ವೈ.ಎನ್. ಶೆಟ್ಟಿನಲ್ಲಿ ತೆರೆದು ಈತ ನಮ್ಮ ಆ ಸುರುಮಲ್ಪುಗ ಈ ಭೂಮಿದ ಮಿತ್ತಿತ್ತನ ಜೀವರಾಶಿಗೆ ನೀರು ಬೊಕ್ಕ ಬೊಲ್ಪು ಜಲ ಬದುಕರಿಗೆ ಅವಂದ ಅಂಚಾದ ಈರ್ ಪಂಡ್ಲೆಕ್ಕನೆ ದೈವಲಾವಡು ದೇವರಾವಡು ಜಲ ತೂದೆ ನಿಲ ಆಯ್ತು ತುದೆ ಬರಿಟ್ಟೆ ಈ ನಾಗರಿಕತೆ ಬುಲೆ ಒಂದು ಪ್ರಪಂಚದಾದ್ಯಂತ ನಮ್ಮ ತುದೆತ ಬಗ್ಗೆ ನೀರಿದ ಬಗ್ಗೆ ಆಲೋಚನೆ ಮಲ್ಪನಾಗ ಒಂಜಿ ಪಾತೆರ ಉಂಡು ಥಿಂಕ್ ಗ್ಲೋಬಲಿ ಆಕ್ಟ್ ಲೋಕಲಿ ಈ ಪ್ರಪಂಚದಾದ್ಯಂತ ತುದೆ ಮಲಮಲ್ಲ ನದಿ ಇಕ್ಕುಲು ಮಾತ ಇನಿ ವಾ ಸಂಕಷ್ಟೋಡು ಉಳ್ಳ ಪನ್ಪುಣನು ನಂಕ ತೂಂಡಂದಾಂಡ ಇತ್ತೆ ನರ್ಮ ಕೃಷ್ಣ ಬೊಕ್ಕ ಗೋದಾವರಿ ಮಲ್ಲ ತುದೆಕ್ಕುಲು ಅವು ನೂದೆಟ್ಟು ಅಜಿಪ ಪಾಲು ನಲ್ಪೊಡ್ತ ಅಜಿಪ ಪಾಲ್ದಾತ ನೀರನ್ನು ಕಲೆಯೊಂದು ನೀರನ್ನು ಕಲೆಯೊಂದು ಕಾರಣ ಇಂಚಿನವನ್ನಾಗ ನಮ್ಮ ಈ ಮೂಲಂಜಿ ಜೀವರಾಶಿ ಉಂಡತ್ತ 84 ಲಕ್ಷ ಜೀವರಾಶಿ ಮನುಷ್ಯವನ್ಪುಣ ಬಿರ್ಸೇ ಆಯೆ ಒಂದೇನು ಮಾತ ನಾಶ ಮಲ್ತ ಒಂದು ಬರ್ತೆ ಇನಿ ತುದೆ ನಮ್ಮ ತೂಡುಂದಾಂಡ ಇತ ಈ ತಿಂಗಳು ಅಥವಾ ಒಂಜಿ ಮಾರ್ಚ್ ಏಪ್ರಿಲ್ ಅನ್ನಗ ಅರ್ಧವಾಸಿ ತುದೆಕ್ಕಲು ಮಿತ್ತ ಮರಗಿಲು ಮಾತ ನುಂಗುದೇ ಪೋಪುಂಡು ತಿರ್ತು ಮಾತ್ರ ಒಂತ ನೀರಿತ್ತಿನ ನಂಗೆ ತೋಜಿದ್ ಬರ್ಪುಂಡು ಬ್ಯಾಕ್ ವಾಟರ್ ಅಂದ ಆ ನೀರು ಒಂಜಿ ಕಾಲುಡು ಪಶ್ಚಿಮ ಘಟ್ಟೊಡ್ದು ಜತ್ತು ಬತ್ತಿನಂಚಿನ ತುದೆಕ್ಕಲು ನಿರಂತರವಾದ ಪರತೊಂದಿತ್ತನು ಆತು ನೀರು ಇನಿ ಒಡೆಗೆ ಪೋಂಡು ಅವು ಎಂಚ ಕಂತುಡು ಅನ್ಪುಣಾನೆ ಒಂಜಿ ಬಾಮಲ್ಲ ಆಲೋಚನೆ ಐತ ಒಟ್ಟಿಗೂ ಮನುಷ್ಯ ಕೃತ ಅಪರಾಧವು ಉಂಡು ನಮ್ಮ ಮಾತೆಲ್ಲ ಕಂತದು ತುದೆಕ್ಕದತ್ತು ದೇವರಿಗೆ ಪೂ ಪಾಡ್ನೇನು ಅವನು ತಾರದ ಕಟ್ಟೆಗೆ ಪಾಡಲಿ ಅವನ ಕಂತದ ಇರ್ನ ಮುಲ್ಕೆದ ತುದೆತ ಬರೀಟ್ ಸಂಕದ ಬರೀಟ್ ಕಾರು ಅಂತಾದ ಬಸ್ಸು ತಕ್ಕಲು ಮಾತ ಒಯ್ತದು ತುದೆಕ್ಕೆ ತಕ್ಕು ಇನ್ನು ನಂದಿನೇ ತೂಲೆ ಒಂಜಾತ್ ಕರ್ಲು ಕಪ್ಪಡೆ ಕೋರಿದ ಪೂರ ಗೋಣಿ ಗೋಣಿ ಕಂತದು ಆ ತುದೆಕ್ಕೆ ಪಾಡ್ಯಾರ ಮಾತ ದುಂಬು ಮಾತ ಎಲ್ಲೆಲ್ಲ ತಾರುಲು ಪುರ ಪೋದು ತುದೆಕ್ಕೆ ಸೇರೊಂದು ತುದೆ ಅದು ಬೊಕ್ಕ ಕಡಲ್ಗೆ ಪೋದು ಇನ್ನಿಗೆ ತಾರುಗೆ ತುದೆಕ್ಕೆ ಪುರ ಜಪ್ಪು ಲೆಕ್ಕ ಉಂಡು ಬಜಿಕಾರ್ಡು ಆತ ಕುಪ್ಪಿದೊಟ್ಟೆ ಉಂಡು ಆತ ಮುಳ್ಳುಂಡು
ತುದೆ ಬರಿಟ್ಟಿತ್ತಿನಂಚಿನ ಇನಿ ಮುಂಡೆವು ಪೀಲಿ ಕಾಣ್ಲ ಒಂದು ಮಾತ ಇಜ್ಜಿನಿ ಆ ತುದೆಟ್ಟಿತ್ತಿನಂಚಿನ ಮೀನುದ ಬೇತೆ ಬೇತೆ ಜಾತಿಲು ಅವುಲ ನಾಶ ಆವೊಂದುಂಡು ಇರೆ ಒಂಜಿ ಉದಾಹರಣೆ ಇರೆ ಅಬ್ರೋಣಿ ಬೋಲುಂಡಿತ್ತೆ ಅಬ್ರೋಣಿ ವಾ ತುದೆಟ್ಲ ಇಜ್ಜಿ ಅಬ್ರೋಣಿಜ್ಜಿ ಮೊರಂಟೆಜ್ಜಿ ಆ ನೀರಿಗೆ ಬರ್ಪುನಂಚಿನ ಕಾರ್ಖಾನೆದ ಒಂಜಿ ನಿಮಿಷ ಒಂದು ಕಂಡೆವುದ ಮೀನು ಪತ್ತು ನಂಚಿನ ಮೀನ ಬೊಂಟೆ ನಮ್ಮ ತೂವೊಂದುಲ್ಲ ಇನಿ ಮುಖ್ಯವಾಯಿನಂಚಿನ ವಿಷಯಗೂ ಬರ್ಪುಣು ಅಂದ ಜಯಾನಂದ ಚೇಳಾಯರು ಗ್ರಾಮ ಪಂಚಾಯತದ ರಡ್ಡನೇ ಟರ್ಮುದ ಅಧ್ಯಕ್ಷರಾರು ಆರು ಕಂಡೆವುದ ಉಳ್ಳಾಯ ಕ್ಷೇತ್ರಡು ಐಟ್ ಕಮಿಟಿಡ್ ಉಲ್ಲೇರು ಕೊಲ್ಲಿಯಡು ಉಲ್ಲೇರು ಬೇತೆ ಬೇತೆ ಧಾರ್ಮಿಕ ಕ್ಷೇತ್ರಲೇಡು ಬೇಲೆ ಬೆಂತಿನಾರು ಇನಿ ಮರಣಿದ ದಿನ ಕಂಡೆವು ಉಳ್ಳಾಯ ಕ್ಷೇತ್ರೊಡ್ದು ಪ್ರಾರ್ಥನೆ ಮಲ್ತದು ಬತ್ತದು ಇಡೀ ಗ್ರಾಮಸ್ಥರು ಸೇರ್ದು ಬತ್ತದು ದುಂಬು ಏಪ ಕಟ್ಟಪಾಡ್ದು ಮೀನಿನ ಅಡೆಪು ಮಲ್ತೊಂದಿತ್ತು ಅಡೆಪುದ ಕಂಡೆವುಡು ಆ ಜಾಗಡ್ ಒಂಜಿ 1000 ಜನ ಸೇರ್ದು ಪ್ರತಿಭಟನಾ ಸಭೆ ಒಂಜಿ ಮಲ್ತೇರು ಇತ್ತೆ ತುದೆ ಅಜ್ಜಿ ತುಲೆ ಅವು ಇಡೀ ತುದೆ ನಮ್ಮ ತೂವೊಂದುಲ್ಲ ಅಂಡ್ ಐಟ್ ಫುಲ್ಲು ಎಂಜಿನ ಕೊಡಿದನು ಕೆಂಡ ಆ ಒಂಜಿ ತುಲ್ಲಿ ಕೊಡಿದನು ಅವು ತುದೇನು ಮುಚ್ಚೊಂದುಂಡು ಯಾನ್ ದಾಯಿಗಿಂಚ ಪನ್ಪೆ ಅಂದ್ ಕೆಂಡ ಮರಡಿ ಪ್ರತಿಭಟನಾ ಸಭೆ ತಲ್ಪ ಕೆಲವು ಪಾತ್ರೆಗಳು ಬರ್ತದೆ ದಾದಪಂಡ ಸ್ವರ್ಗದ ಕಾಮಧೇನುನ ಮಗಳು ಆ ನಂದಿನಿ ಆನಿ ನಮ್ಮ ಭೂಲೋಕಗೂ ಬರಗಾಲ ಬತ್ತಿಂಚಿತ್ತಿನ ಪುರ್ತುಡು ಜಾಬಾಲಿ ಋಷಿಕುಲು ಆ ಮಹಾ ತಪಸ್ಸು ಮಲ್ಪುವೆರು ಆ ತಪಸ್ಸದ ಫಲ ಆ ಪುರ್ತುಗು ಭೂಮಿಗೆ ಆ ನೀರಿನ ಕನೋಡು ಅಂಡ ಸ್ವರ್ಗದ ಕಾಮಧೇನು ಕನರೆ ಅಡೆಗಪೋದು ಕೆನ್ನಾಗ ಆ ಕಾಮಧೇನು ಆ ಅರುಣಲೋಕೋಗು ಪೂತುಲು ಪನ್ಪಿನಂಚಿನ ಸುದ್ದಿ ತಿಕ್ಕೊಂಡು ಅಂಚಂಡ ಈರು ಕಾಮಧೇನುನ ಮಗಳು ನಂದಿನಿ ಉಲ್ಲೋಲು ಅಲೆನ್ಲೆ ತೊಂದು ಪೋಲಿ ಪಡೆದು ಅವಳರೆಗೆ ಭಾಷೆ ತಿಕ್ಕೊಂಡು ಎರೆಗೆ ಜಾಬಾಲಿ ಋಷಿಕ್ಲೆ ಒಂದು ಪುರಾಣದ ಕತೆ ಅಪಗಾರು ನಂದಿನಿಡ ಪೋದು ಕೇನ್ನಾಗ ನಂದಿನಿ ಪಂತಿನ ಒಂಜಿ ಪಾತೆರ ನಂಗೆ ಇನಿ ಬಾರಿ ಮುಖ್ಯ ಆಪುಣು ದಾದ ಅಂದುಕೇಂಡ ಪಾಪಿಲು ಇತ್ತಿನಂಚಿನ ಭೂಮಿಗೆ ಯಾನ್ ಬರಯೇ ಪಡೆದು ನಂದಿನಿ ಅಪಗ ಪಂತೋಲು ಆ ಪಾತೆರ ಇನಿ ಸತ್ಯಾಂಡ್ ಭೂಮಿಡ್ ನರಮಾನಿ ಡಾಕ್ಟರ್ ವೈಎನ್ ಶೆಟ್ಟರ್ ಪಂಡಿಲಕ 84 ಲಕ್ಷ ಜೀವರಾಶಿಲೆಡೆ ನರಮಾನ್ಯನ ಬಿದೆ ಒಂಜಿ ಆ ನರಮಾನ್ಯದ ಹತ್ರ ಈ ತುದೆ ಹಾಳ ಆಂಡ್ ಪನ್ಪಿನೇನು ಆನಿ ಕಾಮಧೇನುನ ಮಗಳು ನಂದಿನಿ ಪಂತೋಲು ಇನಿ ನಂದಿನಿ ಅವು ಅರ್ಧ ಸೈತಿನ ಪುನತ್ತ ಲೆಕ್ಕ ನಂಕಿನಿ ತೋಜೊಂದುಂಡು ಅಪ್ಪೆನ ಪುನದೀದು ನಮ್ಮ ಪ್ರತಿಭಟನೆ ಮಲ್ಪುನಂಚಿನ ಆ ಸ್ಥಿತಿಟ್ಟು ಎಂಕುಲು ಉಲ್ಲ ಆ ಪ್ರತಿಭಟನೆದ ನೇತಾರರು ಆ ಗ್ರಾಮ ಪಂಚಾಯತದ ಅಧ್ಯಕ್ಷರು ಆ ಉಳ್ಳಾಯ ಕ್ಷೇತ್ರಗೂ ಆ ಪ್ರಧಾನವಾಯಿನಂಚಿನ ಸೇವೆ ಮಲ್ತೊಂದುಪ್ಪುನಂಚಿನ ಜಯಾನಂದ ಚೇಳಾಯರು ಜವನೆ ನಮ್ಮೊಟ್ಟುಗುಲ್ಲೇರು ಆರು ಮರಣಿದ ಪ್ರತಿಭಟನಾ ವಿಷಯ ಅತ್ತುಂದಾಂಡ ನಂದಿನಿಗೆ ಆ ಸ್ಥಿತಿ ಬರ್ರೆ ಕಾರಣದ ಪನ್ಪಿನೇನು ಈ ತಾರನ ಬಾಯ್ಡಿಕೆನ್ಗ ಸುರುಕಾದ ದಾನ ಬಣ್ಣಗ ಆ ಮುರಂದ ಪ್ರತಿಭಟನೆ ಪನ್ಪಿನ ಇಂಜಿನ ಉಂಡ ಅವು ಎಂಕುಲು ನಿರೀಕ್ಷೆ ಮೀರಿದಿಲ್ಲ ಜನ ಎಲ್ಲ ಒಟ್ಟುಗಾತೇರು ಕೇವಲ ಜಯನಂದರ ದಾತ್ರ ಹತ್ರ ಆಯ್ತು ಏರು ಸಂಚಾಲಕ ವಹಿಸಂದ್ರೆ ಒತ್ತಂದೇರ ಅಕ್ಲೇರ್ ದಾತ್ರ ಅಂದತ್ತು ಪ್ರತಿ ಚಲಯರ ಗ್ರಾಮದ ಪ್ರತಿ ಸಂಘ ಸಂಸ್ಥೆದ ಪ್ರತಿ ಜನಕಲ್ನ ಮನಸ್ಸಿರಲ್ಲ ಅವತ್ತಂದೆ ಈ ಹಳೆಂಗಡಿ ಆದಪ್ಪು ಸಸಿತ್ಲಾದಪ್ಪು ತಡಂಬೈಲಾದಪ್ಪು ಸುರತ್ಕಲ್ಲಾದಪ್ಪು ಪ್ರತಿಯೊಂದು ಗ್ರಾಮದ ಬಂದ ಒರಿಯನ ಪುದರ್ ಬಂಡ ಒರಿಯಾಗ ಬೇಜಾರ ಅಕ್ಕಲು ಮಾತೇರ್ನಲ್ಲ ಮನಸ್ಸು ಒಂಜೆ ಎತ್ತೀನಿ ಈ ತುದೆ ಒರಿಯೋಡು ಭೌಗೋಳಿಕವಾದ ಎಂಜಿನ ಹಾಳಾತಂಡ ಆಯ್ತಲ್ಲ ನಮ್ಮ ಪಾರಂಪರ್ಯನೇ ಒರಿಪೋಡು ಪನ್ಪಿನ ಮನಸ್ಸಿದು ಅಕ್ಕಲ ಆಸೆ ಇರ್ತಾನೆ ಐಕತ್ರ ಇಂಕ್ಲು ಏರ್ದ ಪುರ ಕೇವಲ ಒಂಜಿ ವಾಟ್ಸಪ್ ಮೆಸೇಜ್ ಇಂಚ ಪೂರ ಪಾಂಡಲ್ಲ ಐಕ್ ಸರಿಯಾನ ರೆಸ್ಪಾನ್ಸ್ ಕೊಡ್ತು ಮಾತಿರ್ಲ ಬೈದಿರಿ ಐಟ್ ಬಕ್ಕಲ ಮನಕ ಈ ಮಾಧ್ಯಮದಕ್ಕಳು ಪ್ರತಿಯೊಂದು ಮಾಧ್ಯಮದಕ್ಕಲ್ಲ ಬಕ ಮಕ್ಕಳು ಪತ್ರಕರ್ತ ಇರಲ್ಲ ಎಂಗ್ಲೊಟ್ಟಿಗೆ ಸಹಕಾರ ಕೊಡ್ತೀನಿ ಹತ್ರ ಐಟಿ ಎಂಗ್ಲಚ್ಚಿ 4-5 ಜನ ಒಂಜಿ ಸಂಚಾಲಕರು ಬಂದು ಇಂಕ್ಲುಲ್ಲ ಏರು ದಿವಾಕರ್ ಸಾಮಾನ್ಯ ಆದಪ್ಪು ಸುಖೇಶ್ ಶೆಟ್ಟರ್ ಆದಪ್ಪು ನಿತಿನ್ ಶೆಟ್ಟರ್ ಆದಪ್ಪು ಸುಧಾಕರ್ ಶೆಟ್ಟರ್ ಆದಪ್ಪು ಬಾಲಕೃಷ್ಣ ಶೆಟ್ಟರ್ ಆದಪ್ಪು ಅಕ್ಲೊಟ್ಟಿಗೆ ಎಂಕ್ಲು ಪೂರ ಸೇರಿದೆ ಎಂಗ್ಲೊಟ್ಟಿಗೆ ಮಾತಾ ಗಂಡಿಗೆ ಉಳ್ಳಾಯ ದೇವಸ್ಥಾನದ ಆಡಳಿತ ಕಮಿಟಿ ಪೂರಲ್ಲ ಇಂಕ್ಲೆ ಸಹಕಾರ ಕೊರ್ನೇಡ್ದ ಹತ್ರ ಇಂಕ್ಲೆಗೆ ಒಂದೇನಂಜಿ ಇಂಚೂರು ದುಂಬು ಕೊನೆ ಹಿಂದೆ ಐದು ದುಂಬು
2007 ದಿಂಚಿ ನೆತ್ತ ಪಿರೋಡ್ ಎಂಕುಲು ಬೇಲೆ ಮಲ್ತೊಂದೇ ಉಲ್ಲ ದಯಪಂಡಾಗ ಇತ್ತೆ ಎಂಚಿನ ನಮ್ಮ ತುದೇನು ತಗೊಂದಿಲ್ಲನ ಒಂದು ಈ ಪರಿಸ್ಥಿತಿ ಬರ್ಪುಣಂದು ಎಂಕ್ಲಿಗೆ ಅಪಗನೆ ಗೊತ್ತಿತ್ತನು ಎಂಕಲ ಹಿರಿಯರ್ಗಳಿಗೆ ಗೊತ್ತಿತ್ತನು ಅಪಗಡದಿಂಚಿಲ್ಲ ಎಂಕುಲು ಈ ಪ್ರತಿಭಟನೆ ದುಮ್ ಪೋಯ ವಾ ರೀತಿಡ್ ಈ ವ್ಯವಸ್ಥೆ ಎಂಜಿನೊಂಡ ಈ ನೀರಿನ ಕಲುಷಿತ ಆಪಿನಂಚಿನ ವ್ಯವಸ್ಥೆ ಎಂಚ ಆಪುಣ ಪಂಪಿನಕ್ಕೆ ವಿರೋಧವಾದ ಎಂಕಲು ಅಪಗಡದಿಂಚಿ ಬತ್ತ ಒಂಜಿ ಕಾಲೋಡು ಇರ್ನ ಪಾತೆರ ದೊಡ್ಡು ಒಂಜಿ ಕಾಲೋಡು 55 ವರ್ಷದ ಪಿರವು ಎಂಕುಲೈಟ್ ಜಪ್ತದ ಮೀನು ಪತ್ತೊಂದಿತ್ತಿನಕಲು ಅಲ್ಪನೇ ಓಡೋಡು ಆ ಕಡಪುಡು ಶಾಲೆಗೆ ಹೋಗುತ್ತಿನಕಲು ಬೊಂಡದ ನೀರ್ದಂಚಿನ ನೀರಿತ್ತಿನ ಕಟ್ಟಪಾಡೊಂದು ಪುನಃ ಕಾಲೋಡು ಬೊಂಡದ ನೀರ್ದಂಚಿನ ನೀರಿತ್ತಿನ ಆತ ಪೊರ್ಲುತ್ತುಂಡು ಒಂಜಿ ದಿನಕ್ಕೊಂಜಿ ನೂದು ಓಡೋಲೈಟ್ ಪೋಂದಿತ್ತ ಪೊಯ್ಯ ಕೆಸರು ದೆತ್ತೊಂದಿತ್ತೇರು ಅಂಚಿತ್ತಿನ ಆತುದಕ್ಕೆ ಈ ರೀತಿದ ಒಂಜಿ ಆ ದುರಂತ ಬರುಬಾರ್ದು ನಮ್ಮ ಕನಮನಸ್ಸಿಡ್ಲ ಏನು ನಿಜ ಅಂಚಾದು ಆ ನಂದಿನಿಗೆ ಈ ರೀತಿಯ ಸ್ಥಿತಿ ಬರ್ರೆ ಎಂಚಿನ ಕಾರಣ ಏ ದಾಯಗಂಚಾಂಡು ನಿಜವಾದ ಇಂಜಿನ ಪಣ್ಣಾಗ ಐಟೆ ದುಂಬು STP ಪ್ಲಾಂಟ್ ಈ ಕಾರ್ಪೊರೇಷನ್ ದಕ್ಕಲು ಮಲ್ಪನಾಗ ಇಂಕಲ ಪ್ರತಿಭಟನೆ ಸುರುಕ ಅದಾದಿತ್ತನು ಕಾಲಕ್ರಮೇಣ ಇಂಜಿನ ಮಣ್ಣಾಗ ಇಂಕಲು STP ಪ್ಲಾಂಟ್ ಮಲ್ತೇರಂದ ಆಂಡಲ ಈತ ಮಲ್ಲ ತೊಂದರೆ ಆವಂದು ದಯಪನ ಅಪಗನ ಇಂಕಲು ಪ್ರತಿವಿರೋಧ ಮಲ್ತ ಪ್ರತಿವಿರೋಧ ಮಲ್ತಿನ ಕಕ್ಕಲು ಇಂಜಿನ ಬಂಡಿರ ಮಣ್ಣಾಗ ಒವೇ ಒಂಜಿ ನೀರು ಬತ್ತನಂದಲ್ಲ ಅವನು ಕ್ಯೂರಿಫೈ ಮಾಡ್ತದೆ ಎಂಕಲ ಅವನು ಇತರ ಬೇತೆ ಒಂದು ಸಂಸ್ಥೆಯಲ್ಲಿ ಅವನು ಕೊರ್ಪ ಇಜಿನಂದ ಅಂಡ ಇಟ್ಟು ಒರಿನಂಚಿನ ನೀರನ್ನು ಅವನಿಗೆ ಉಪ್ಪು ನೀರು ಕೊನ್ನದು ಮಲ್ಪ ಪನ್ನದು ಪೈಪ್ಲೈನ್ ಮಲ್ತದೆ ಅವನು ಎಕ್ವೈಷನ್ ಸಮೇತ ಮಲ್ತೀರ ಆ ನಮ್ಮದು ಅಗ್ರಿಮೆಂಟ್ಲ ಎಂಕಲ್ನ ಇಂಥ ಸುಧಾಕರ್ ಸೆಟ್ಲ್ಮೆಂಟ್ ಉಂಡು ನಲ್ಲ ಆ ನೇಮ್ ಕಾರ್ಪೊರೇಷನ್ ದಕ್ಕಲು ಪಂಚಿನ ಅಗ್ರಿಮೆಂಟ್ ಅದ ಕಾಪಿಲ ಉಂಡು ಅವು ಒವೆನ್ನ ಹಾಕಲು ಊರ್ಜಿತವಾದ ಮಲ್ತಿಜೇರು ಅಪಕ ನಾವು ಕೈಜಿನ ಮಲ್ಪಡು ಅಪಕನೇ ಇಂಕಲು ಆಲೋಚನೆ ಮಲ್ತ ಒಂದು ಒಂಜತ್ತೊಂಜಿನ ಕಾಲಕ್ರಮೇಣವಾದ ಒಂದು ಬರ್ಕೊಂಡು ಅವಾಗ ಇತ್ತೆ ಡಾಕ್ಟರ್ ಮನ್ಲೇಕನೆ ಏರ್ ಕಜಾಪುರ ದಕ್ಕೊಂದು ಬತ್ತಾರ ಅಕ್ಲಿನ ಪ್ರತಿ ವಿರೋಧ ಮಲ್ತೊಂದು ಬರಂದು ಬತ್ತ ನಮ್ಮ ಕೇವಲ ಅವು ಚಲಾಯರ್ ಗ್ರಾಮ ಪಂಚಾಯತ್ ನಿಜವಾದ ತುದೇವರೆಗಿನ ಸುರತ್ಕಲ್ ಗ್ರಾಮ ಅವು ಸುರತ್ಕಲ್ ಗ್ರಾಮದ ಆಂಡಂದಾನ್ಲ ಚಲಾಯರ್ ಗ್ರಾಮದಕ್ಕಲು ಮಾತಿರಲ್ಲ ಆ ತುದೇನು ಒರಿಪೋಡು ಪಂಪಿನ ಉದ್ದೇಶಡು ಹತ್ರ ಪ್ರತಿ ಸಂಘ ಸಂಸ್ಥೆದಕ್ಕಲು ಅಕಲು ಮಕ್ಕಳು ಒಂದತ್ತು ಪ್ರತಿ ಆಡಳಿತ ಕಮಿಟಿ ಆದಪ್ಪ ಎಂಕಲ್ನ ಪೂರ ಇಲ್ಲ ಅವನ್ ತುದೇನು ಕ್ಲೀನ್ ಮಲ್ಪಾರ ಭಯಂಕರ ಪ್ರಯತ್ನ ಬತ್ತೀರಿ ಎಂಕಲ್ನ ಒಂಜಿ ದಿನ ತೂಪಾಯನು ತಡಂಬ ಇಲ್ದ ಒಂಜಿ ಶೆಟ್ರ್ ಆರನ ಬೇಲದ ಕ್ಲೀನ್ ಇಲ್ಲ ತೊಂದು ಬರ್ತದೆ ಆಯ್ತಿನ ಒಂದು ಕಜಾವನ್ ಬರ ಕ್ಲೀನ್ ಮಲ್ತದೆ ಒಂದು ಒಂಜಿ ಲೋಡ್ದಾತಾವು ಕಜಾವನ್ ಕ್ಲೀನ್ ಮಲ್ತು ಕೊಂಡೇರು ಕಾಲಕ್ರಮೇಣ ಈ ಒಂದು ಐಡ್ದಕ್ಕೆ ಅನ್ಯ ಮಲ್ತ ಇಂಗಲು ಜಿಲ್ಲಾಧಿಕಾರಿ ಒಂಜಿ ದಿನ ಲತ್ತೊಂಬತ್ತ ಯಾಪದ ಅಪಗದ ಜಿಲ್ಲಾಧಿಕಾರಿ ಏನಂಜಿನ ಪೊನ್ನೂರಾಜರನಿಲ್ಲ 90 ನೆಟ್ಟು ಈ ಒಂದು ಹೂಳು ತುಂಬುದನ್ನು ಸರ್ ಅವಿನೊಂಜಿ ಕ್ಲೀನ್ ಮಲ್ತು ಕೊರೋಡಿ ಎಂಕ್ಲೆಗ್ ಅಂದು ಆಯ್ಕೆ ಅವು ದಾದಾನ ನೆಕ್ಕೊಂಜಿ ಪ್ಲಾನ್ ಪಾಡುವ ಪಂಡೇರು ಅರ್ಧ ಕಾರು ಪೋಯರ ಅವು ಅಕಲ್ನ ಸರ್ಕಾರದ ನಿಯಮದ ಪ್ರಕಾರವಾದ ಟ್ರಾನ್ಸ್ಫರ್ ಆದ ಪೋಯರು ಮುಂದಕ್ಕೆ ದಾದಾನ ಕುಡಂಜಿ ದಾದಾನ ವ್ಯವಸ್ಥೆ ಆವ ಪಣದ ಪ್ರಯತ್ನ ಕುಡಂಜಿ ಸರ್ತಿ ಪ್ರಯತ್ನ ಮನಕ ಕುಡಂಜಿ ಜಿಲ್ಲಾಧಿಕಾರಿ ಜಗದೀಶ್ ಬಣ್ಣದವರು ಬತ್ತೀರು MRPL ಸೈಟ್ ದಿತ್ತಿನ ನೀರ್ದ ಸಮಸ್ಯೆಯನ್ನು ಪುರಾರಿಗೆ ಬಂಡ ಬರ್ತ ಕೈತಲ್ ಬಂದಾಗ ಪಂಡ್ಯಾನೆ ಇಂಚೆ ತುದೇ ಉಂಡು ಸರ್ ಕೈತಲ್ಡೆ ಲಾಯಕದ ಒಂದು ವ್ಯವಸ್ಥೆ ಮಲ್ಪಲಿ ಅಂಡ ಒಂದು ವ್ಯವಸ್ಥೆ ಬಂದಾಗ ಈ ಹೂಳು ಇಂಜಿನಿಯರ್ ಹತ್ರ ಮುಂದಕ್ಕೆ ನಾವು ಇಂಕ್ಲಿಗೆ ಸರಿಯಾಗಿ ಮಲ್ಪರೆ ಆಪುಜಿ ಇಂದು ಆರ್ಲ ಬಂಡೇರು ಭರವಸೆ ಇತ್ತಂದು 6 ಪೂರ್ವ ಟೀಮ್ ಬತ್ತಿತ್ತೇರು ಮಲ್ಪ ಕೊರ್ಪ ಅಂದು ಅವಳ ಊರ್ಜಿತ ಆಯ್ಜಿ ಕಾಲಕ್ರಮೇಣ ಪೋಯ್ಸರ್ತಿ ತುದೇನು ಲಾಯಕ ಮಲ್ಪಡು ಪಂಪಿನ ಉದ್ದೇಶ ಇಂಕ್ಲಿಗೆ ಇಂಜಿನೊಂಡ ಆಯ್ತು ದುಂಬುದ ಕೇರಾಡು ಅಭಯಚಂದ್ರ ಜೈನರು ಸರಿಯಾಗಿ ಅಂಚಿನ ಒಂದು ಮಲ್ತು ಕೊರಿಯರು ಓ ಬ್ರಿಡ್ಜ್ ಮಲ್ತು ಕೊರಿಯರು ಕಂಡೇವುದ ದೇವಸ್ಥಾನ ಪಿರವಡು ಈ ಮೇಟ್ ಆಯ್ಕೆ ಕಂಡೇವುದ ಮಿತ್ರ ನಂಜಿನಿ ಮಿತ್ರ ಬಂದವ್ರದ್ದು ಕಂಡೇವು ದೇವಸ್ಥಾನ ಮಠ ಹಿಂಗೆ ತಡೆಗೋಡೆ ಮಲ್ಪೋಡು ಬಂದು ಉಮನಾಥ್ ಕೋಟೆ ಅಂಟ್ರ ಬಂದಾಗ ಆರ್ಲ ಒಂದು 5 ಲಕ್ಷ ರೂಪಾಯಿದು ಒಂದು ಆರ್ಲ ಬೇಲೆ ಮಲ್ತು ಕೊರಿಯರು ತುದೇನು ಪುರ್ಲು ಮಲ್ಪೋಡು ಒಂದು ಅರಡ ಅಪಗ ಅರಡ ಬಂಡ ಇಂಚೆ ವ್ಯವಸ್ಥೆ ಉಂಟು ಸರ್ ಈ ಹೂಳು ತುಂಬ ನಡೆದಾತ್ರ ಇಂಗ್ಲ ದಾಲ ಮಲ್ಪರಲ್ಲ ಆಗಿ ಕೈಟಲ್ ಒಂಜಿ ಕಾಜಿದ ಫ್ಯಾಕ್ಟ್ರಿ ಆತಿನ ಐತ ಪೂರ ಒಂಜಿನ ಪೊಯ್ಯ ಪೂರ ಅವ್ರು ರಾಸಿ ಬುರ್ದು ಒಂಜಿ ಕೊಪ್ಪೆಂತಲ್ಲ ಕಾತಂದು ಅವನು ಪೂರ ಕ್ಲೀನ್ ಮಾಡ್ಬಿಡ್ಬೇಕ ಅಪಗದ DC ಏನಂಚಿನ ರಾಜೇಂದ್ರ ಕುಮಾರಲ್ಲಿ ಎತ್ತು ಖುದ್ದು ಸ್ಥಳ ಪರೀಕ್ಷಣೆ ಮಲ್ತದೆ ಐಕ್ ವ್ಯವಸ್ಥೆ ಮಲ್ಪಡೋದು ಬಂದಿರು ಅವ್ರು ಬಂದಿರು ಒಂದಿನ ಪೂರ ಕ್ಲೀನ್ ಮಾಡ್ಬಿಡೋದು ನನ್ನ ಕಡಿಮೆ ಇಲ್ಲ ಒಂಜಿ 2 ಕೋಟಿ ಆಪಿನತ್ತು ಒಂದಿನ ನಾಮಕಲ್ ಕ್ಲೀನ್ ಮಲ್ತು ಕೊರಡುಂದಂಡ ನೆಕ್ ಒಂಜಿ 5 ಕೋಟಿದ ಒಂದು ಪ್ರಸ್ತಾವನೆ ಬೋರ್ಡು ಸರ್ಕಾರಕ್ಕೆ ಹೆಂಗೆ ಕಡಪುಡುವೆ ಬಂದು ಪೂರ ಅಪಗಲ ಪೊಲ್ಯೂಷನ್ ಬೋರ್ಡ್ ದಕ್ಕಲು ಬತ್ತಿತ್ತೇರು ಆಯ್ಕೆ ಕಂದಾಯ ಇತ್ತೆ ವಾಸ್ಥಿತಿ ಉಂಡು ಎಂಚಾತನು ಕೋಡೆ ಮರಣಿ ಕೋಡೆ ಲೋಕಾಯುಕ್ತರು ಬತ್ತೇರು ಲೋಕಾಯುಕ್ತರು ಬತ್ತೇರ ಅರ್ಧಾದ ಬಂಡೆ ಅಂದ್ರೆ 5 ಬಕ್ಕ ಇಂಜಿನ ಪನ್ನಾಗ ಈ 6 ಬರ್ತದ ಪನ್ನಾಗ ಐಕ್ಲ ಸರಿಯಾಗಿ ಅಂಚಿನ ಇಂಕ್ಲಿಗೆ ರೆಸ್ಪಾನ್ಸ್ ಸರಿ ಕಟ್ಟ ಬತ್ತಜಿ 5 ಬಕ್ಕ ಇಂಕ್ಲಿಗೆ ಒಂದಿನ ಕಂಪ್ಲೀಟ್ ಒಂದು ಇಂಚನೆ ಬುಂಡುಂದಾಂಡ ಇಂಚೆ ಡಾಕ್ಟರ್ ಬಣ್ಣಿಲಕನೆ ಈ ನದಿ ತುದೆ ಇಜ್ಜಿ ತುದೆ ಉಂಡೊಂದು ಬಣ್ಣಿಗೆ ಎರಡು ಸಾಕ್ಷಿಜ್ಜಿ ದಾದ ಮಲ್ಪುನು ಈಗ ಸರಿಯಾಗಿ ಅಂಚಿನ ಮೂಲಡು ಪೋಡು ಬಂದು ಇಂಕುಲು ಬೇತೆ ಒಂಜಿ ರಾಜ್ಯಾಂಗದ ವ್ಯವಸ್ಥೆಗಳು ಪೋಯ ನ್ಯಾಯಾಂಗದ ವ್ಯವಸ್ಥೆಗಳ ಪೋಯ
ಅಂಚಿಟ್ಟು ಕಾರ್ಯಾಂಗದ ವ್ಯವಸ್ಥೆ ಇಲ್ಲ ಮಾತಿರನ ವಿಶ್ವಾಸದಂದೇ ಎಂಗಳು ಪೋಯ ಅಕಲು ಈ ರೀತಿಯ ವ್ಯವಸ್ಥೆನಿ ಮಲ್ತಂದ ಪೋಂಡದ್ ಬಂದು ಮುರಣಿ ನಮ್ಮ ಸಂಸದರನ ನೇತೃತ್ವ ದಿಶಾ ಮೀಟಿಂಗ್ ಚರ್ಚೆ ಆಂಡ್ ಕಾರ್ಪೊರೇಷನ್ ಕೌನ್ಸಿಲಿಂಗ್ ಚರ್ಚೆ ಆಂಡ್ ಕೆಲವರು ಗ್ರಾಮ ಪಂಚಾಯತ್ ಗ್ರಾಮ ಸಭೆ ಚರ್ಚೆ ಆಂಡ್ ಆಯ್ತಾ ಪ್ರತಿಫಲವಾದ ವಿಧಾನಸಭೆಟ್ಲ ಮುರಣಿ ಚರ್ಚೆ ಬರ್ತೇನೆ ಆ ವಿಷಯ ಚರ್ಚೆ ಬರ್ತೇನೆ ಆಯ್ತಾ ಪ್ರತಿಫಲವಾದ ಕೋಡದ ದಿನ ಉಪಲೋಕಾಯುಕ್ತರು ಬರ್ತೀರಿ ಐಕೆ ಎಂಚಿನ ತಡೆ ಉಂಡ ಅವನು ಮಾತು ಅಧಿಕಾರಿನಕ್ಲೆನಿರ್ತದೆ ಸರಿಯಾದ ವ್ಯವಸ್ಥೆ ಮಾಡ್ತದೆ ಹಿಂಗೆ ವರದಿ ಕೊರಡು ಈಚಿನ ಜನಕ್ಲು ನೋಟು ಗ್ಯಾಂಗ್ಲ ಕೊಲ್ವೆ ಪಂಪಿನ ಪಾತ್ರ ಮುಟ್ಟ ಇಡೇ ಮುಟ್ಟ ಬೈದು ನಿಂತೆ ಎಂಕ್ಲು ಇನ್ನು ಭರವಸೆ ನಮ್ಮಟ ನಿಟ್ಟು ಓವೇ ಒಂಜಿ ಧರ್ಮ ಜಾತಿ ಬಣ್ಣದ ಎಂಕ್ಲಿಗೆ ಬರ್ಪಿನ ನೀರು ಬೋಡು ಬರ್ಪಿನ ನೀರು ತುದೆ ದುಂಬಿ ಇಂಚಿನ ಉಂಡ ದಯ ಬಂದಾಗ ಅವು ಯಾರು ಒರಿಯನ ಸ್ವಂತ ಆಸ್ತಿ ಆಗ್ತದೆ ಅವು ಮಾತೆರೆಗಳ ಬೋಡು ಪಂಪಿನ ದಿನ್ನೆ ಮೂರನೇ ವೈದ್ಯನ ಹಾಕಳು ಏತು ಜನ ಮುಗ್ಧ ಜನಕ್ಕಲ್ಲ ಅದು ಪೇರು ಕೆಲರದ ಪಾಪ ಎಂಕ್ಲಿಗೆ ದಾದ ಬೆನ್ಪಿನ ದಿಂಪಿನ ಆತೆ ಕಾಂಡೆ ಬೋದು ಬೈಯಡ್ ಬದ್ದು ಬೆನ್ಪಿನ ಹಾಕ್ಲಿಕ್ಕೆ ನೆತ್ತ ಪಿರೋಡು ನೆಲತಂಪುಪಿನ ಹಾಕ್ಲಿಕ್ಕೆ ನಡತಂಪುಪಿನ ಸಾಧ್ಯತೆ ಲಜ್ಜಿ ಎಂಕ್ಲಿಗೆ ಎಂಜಿನ ಅವಕಾಶ ಕೊರೋಡ ಅವನ್ ನಿಗಳು ಮಲ್ತು ಕೊರಲೆ ಎಂಕ್ಲ ಅವು ಬೇಡಿಕೆ ಒಂದು ಎಂಕ್ಲ ಮಾತಾಡ್ನ ಪರವಾದಿಲ್ಲ ಎಂಗ್ಲಿಕೇನು ಇತ್ತೆ ಡಾಕ್ಟ್ರೆ ನಮ್ಮಡ ಪರಿಸ್ಥಿತಿ ದಾದಾತನಂದು ಕೇಂಡ ದುಂಬೊಂಜಿ ಗಾದೆ ಎತ್ತನು ತುತಿಕುಂಟು ಬಲ್ಕೆತ್ತಂಡ ಬತ್ತಿನ ಏದಾನುವೆ ಎಂದು ಒಂಜಿ ಗಾದೆ ಎತ್ತನು ಅಂಚಿನ ಬೇರ ಕೋಲು ಕೊರ್ದು ಪಿಡಿದಿನ್ಪಿನ ಅಂಚಿನ ಸ್ಥಿತಿನಿ ನಂಗೆ ಬೈದನು ನಾ ತುದೆ ಪನ್ಪಿನವು ಆ ಊರ್ ದಕಲ್ನ ಒಂಜಿ ಆಸ್ತಿಯವು ತುದೆ ಸರ್ಕಾರದ ಆಂಡ ನಮ್ಮನೆ ನಮ್ಮ ಸರ್ಕಾರ ಏರಿ ನಮ್ಮನೆ ಸರ್ಕಾರ ನಮ್ಮನೆ ಅಂಚಾದ ನಮ್ಮನೆ ನಮ್ಮ ತುದೇನು ಬೊಕ್ಕೊರಿ ಬತ್ತದು ಒಂಜಿ ಕಂಪೆನಿ ಬತ್ತದು ಅತ್ತದ ಒಂಜಿ ಆಸ್ಪತ್ರೆ ಬತ್ತದು ಅತ್ತನ ಅಂಡ ಹೂವ ಒಂಜಿ ಬೇತೆ ದೇಶದ ಆ ಒಂಜಿ ಪ್ರಾಜೆಕ್ಟ್ ಬತ್ತದ ಅವೇನು ಹಾಳು ಮಲ್ಪುನಾಗ ತೂವಡಾಯಿನಿ ಏರು ತೂವಡಾಯಿನಕುಲು ಆ ಸುರುತ್ತ ಪೊರ್ತುಡು ಅವು ಬತ್ತು ಸುರುವಾಪಿನಂಚಿನ ಪೊರ್ತುಡು ತೂವನ್ನಿ ನೆಟ್ಟ ಹತ್ರ ನಂಕಿನಿ ಈ ಸ್ಥಿತಿ ಬೈದನು ಒಂಜಿ ಅಪಗ ನಮ್ಮ ಮನಿ ಪಂದೆ ಕುಲಿಯ ಒಂದು ಕಾಲಿ ನಂದಿನಿದ ಒಂಜಿ ಕತೆ ವ್ಯತ್ಯತ್ ನಮ್ಮ ಊರುಡಿತ್ತಿನಂಚಿನ ಮಾತಾತುದೆಕ್ಕಲ್ನ ಕತೆ ವ್ಯತ್ಯ ಅಂದು ಅವು ಶಾಂಭವಿ ಆದುಪ್ಪು ನೇತ್ರಾವತಿ ಆದುಪ್ಪು ಇನಿ ಆ ಫಲ್ಗುಣಿ ಆದುಪ್ಪು ಇನ್ಯಾವೇನು ತೂನಗ ಭಾರಿ ಬೇಜಾರಾವೊಂದುಂಡು ನಂಕ ಎಂಕಲ್ನ ಊರ್ದ ನಂದಿನಿ ಮಾತ್ರ ತೋಜೊಂದುಂಡು ಆಂಡ ಪ್ರತಿ ಒಂಜಿ ಸಂಕೊಲೆಡೆ ತೂಂಡ ಈ ರೆಕಾರ್ಡ್ ಪಂಡಿಲೆಕ್ಕ ಓಡೆ ಮುಟ್ಟ ಅಂದು ಪನ್ನಾಗ ಕಂತದು ಒಲ್ಪಲ ಕೇರ್ದು ಪುಣೊನ್ನದಕ್ಕದು ಪೋತಿನಂಚಿನ ಬೊಡ್ತಿನ ತೂದಾರ ಮೇಲೆ ನಂಗೆ ಉಂಡು ಎಂಕುಲ್ ದುಂಬು ಕೆಸರ್ದೆತ್ತೊಂದು ಪೊಯ್ಯದೆತ್ತೊಂದು ಐಟ್ ಸಾಗೋಳಿ ಮಲ್ತೊಂದು ಪುನಗ ಮೂಲ ನಂಕಿನಿ ಆತಿನಂಚಿನ ಆ ಸಮಸ್ಯೆ ದಾದ ಅಂದಕೇಂಡ ನಮ್ಮ ಕೃಷಿ ಭೂಮಿಲು ಪೂರ ಪಡೀಲು ಬೂರುಂಡು ಕೃಷಿ ಬೇಲೆಲು ಉಂತುಂಡು ಓಡಲು ಪೂರ ಅಟ್ಟೋಬುಲ್ಯ ನುಗನಾಯದ ಅಟ್ಟೋಗು ಬೂರ್ನು ಎರ್ಲು ಕೈಕಂಜಿಲು ತುದೆಟ್ಟು ಗೊಬ್ಬುನಂಚಿನ ಪರಿಸ್ಥಿತಿ ಇಜ್ಜಿ ತುದೆ ಬರಿತ ಕಾಂಡೇಲಿನ ಪೂರ ದೆತ್ತೇರು ಪಾದ ಕಲ್ಬಾಡಿಯರು ಒಂದು ಕಲ್ಲು ಎಂಚಿನ ಅಂದಕೇಂಡ ಸರ್ಕಾರದ ಪ್ರಾಜೆಕ್ಟ್ ಆದುಪ್ಪು ಆ ಕಾಸು ಸರ್ಕಾರದ ಆದುಪ್ಪು ಆಂಡ ತುದೆ ಬರಿ ಎಂಚ ಉಪ್ಪೋಡ ನಿಜವಾದ ಐತ ಮಣ್ಣದ ಹಿಡಿತೋನು ನೀರದ ಹಿಡಿತೋನು ಆ ಬೇರಿಡು ಪತೊನ್ನಂಚಿನ ಶಕ್ತಿ ಉಪ್ಪುನು ಈ ಕಾಂಡ್ಲ ಗಿಡೊಕ್ಕುಲೆಗಿ ಕೆಲವು ತುದೆ ಬರಿಟಿತ್ತಿನಂಚಿನ ದೇವಸ್ಥಾನಲುಂಡು ನವೀನಣ್ಣ ಆ ದೇವಸ್ಥಾನಲೇನು ಜೀರ್ಣೋದ್ಧಾರ ಮಲ್ಪುನಂಚಿನ ಪೊರ್ತುಡು ಐತ ಕಾಡುಂದೆಪ್ಪುನು ಕಾಡನ್ನು ಪೂರ ದೆತ್ತದು ಐತ ಮರಮಟ್ಟನು ಪೂರ ಲೋಡುಗು ಲಾರಿ ದಿಂಜಾದ ಕಡಪುಡ್ದು ಐಕ್ ಉದ್ದು ಪಾಡ್ದು ಕರ್ಬ ಪಾಡ್ದು ಕಾಂಕ್ರೀಟ್ದ ಕಾಡ್ದ ಲೆಕ್ಕನೆ ತಡೆಗೋಡೆ ಮಲ್ಪುನು ಯಾನ್ ಪನ್ಪಿನಿ ನಿಜವಾದ ದೇವೇ ಉಪ್ಪುನು ಅಲ್ಪ ದೇವಸ್ಥಾನ ಅಲ್ಪ ಉಪ್ಪೋಡು ದೇವಸ್ಥಾನ ಎಂಚ ಉಪ್ಪೋಡು ಆ ಗುಡ್ಡದ ಮಿತ್ತೇ ದೇವಸ್ಥಾನ ದ್ಯಾಗ ಅನಿದ ಕಾಲೋಡು ಇಂಚಿ ಸ್ಥಾಪನೆ ಆತಂಡು ಅತಡ ನಾಗನ ಬನ ಎಂಚ ಉಪ್ಪೋಡು ಐತ ಪೂರಾ ಉದೇನು ಬುಡ್ದು ನಮೈನಿ ದಾದ ಮಲ್ತೊಂದುಲ್ಲ ಅಂದಕೇಂಡ ಕಾಸು ಉಂಡು ಪನ್ಪಿನಂಚಿನ ದೃಷ್ಟಿಡ್ ತುದೇನು ನಮಲ ಹಾಳು ಮಲ್ತೊಂದುಲ್ಲ ಇತ್ತೆ ಇನಿ ನಂದಿನಿ ತುದೆತ್ತ ಸ್ಥಿತಿ ತೂನಾಗ ಆನಿದ ಕಾಲೋಡು ಒಂಜಿ 1000 ವರ್ಷದ ಪಿರವು 200 ವರ್ಷದ ಪಿರವು ಉಳ್ಳಾಯ ದೈವ ಬೊಕ್ಕ ಒರಿಕುಮಾರೇ ಎಳುವೆರು ಸಿರಿಕುಲು ಅಲ್ಪ ಬತ್ತದ ಅವು ಕಂಡೇವುದ ಜೈನಾದಿಗೆದ ಮಣ್ಣಡು ನೆಲೆ ಹತ್ತಿನಂಚಿನ ನಂಗೆ ಐತಿಹೋಲುಲ್ಲ ಆ ಪುರಾಣದ ಕತೆ ಉಂಡು ಒಂದು ಖಾಲಿ ಕತೆ ಹತ್ತವು ಪಾಡ್ದ ನೋಡು ನಂಗೆ ತಿಕ್ಕುನಂಚಿನ ವಿಷಯಲು ಅಪಗ ಬಲೆ ಪಾಡ್ದು ಅಡೆಪು ಮಲ್ತೊಂದಿತ್ತೇರು ಅಂಚಾದೈಕ ಅಡೆಪುದ ಕಂಡೇವು ಬಣ್ಣದ ಪುದರಾತಿನಿ ಐದು ಬೊಕ್ಕ ಆಣೆಕಟ್ಟ ಆಂಡು ಅಲ್ಪ ಒಂಜಿ ಅಡೆಪುದ ಪಂಜಿರ್ಲಿಂದುಂಡು ಕಟ್ಟ ಉಂತಂದಿನ ಪೊರ್ತುಗು ರಾತ್ರಿ ಒಂಜಿ ತೂಟೆ ಬತ್ತೊಂದು ಬತ್ತದ ಆ ಕಟ್ಟ ಕಡಿಯೊಂದಿತ್ತನಿಗೆ ಪಾಯಿಲ್ ಹಚ್ಚಿಲು ಉಂದುಂಡು
ಆ ಪಾಯಿ ಬೂರ್ದಿನಂಚಿನ ಜಾಗ ಅವ್ರು ಪಾಯಿಲ್ ಹಚ್ಚಿಲಿಂದಾತಂಡು ದುಂಬುದ ಆ ಜನಪದ ಮೂಲದ ಐತಿಹ್ಯಲು ಒವುಲ ಸುಳ್ಳತ್ತು ಆಂಡ ಐದು ಬೊಕ್ಕ ನಮ್ಮ ದಾದ ಮಲ್ತ ಅಂದು ಕೇಂಡ ಅಂಚಿತ್ತಿನ ಒಂಜಿ ನಮ್ಮ ರಾಜ್ಯೊಡೆ ಒಂಜಿ ವಿಶೇಷವಾಯಿನಂಚಿನ ಸ್ಥಾನ ಇತ್ತಿನಂಚಿನ ಜನಪದ ಕ್ಷೇತ್ರ ಕಂಡೆವುದ ನಾಗಮೂಲದ ಆಲಡೆ ಕಂಡೆವು ಜಾತ್ರೆ ಮೀನು ಪತ್ತದು ಮಚ್ಚುಂಗಲ ಬೋಂಟೆಡ್ದು ಸುರುವ ಒಂದು ಉಪ್ಪುನಂಚಿನ ಜಾತ್ರೆ ಅವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಬಾರಿ ಒಂಜಿ ಪ್ರಧಾನವಾದ ಉಪ್ಪುನಂಚಿನ ಆ ಜಾತ್ರೆಗೆ ಒಂಜಿ ದನಕುಲ್ನ ಧಾರ್ಮಿಕ ಭಾವನೆಗೆ ಇನಿ ತೊಂದರೆ ಬೈದಿನಂಚಿನ ಸ್ಥಿತಿ ಬೈದಿನ ದಾಯಗಿಂದು ಪಂಡ ಐಟ್ ತಿಕ್ಕದಿನಂಚಿನ ಮೀನನ್ನು ಪ್ರಸಾದ ಅಂದು ಸ್ವೀಕಾರ ಮಲ್ತದು ಆ ದೇವಸ್ಥಾನಡು ದೈವಸ್ಥಾನಡು ಬಲಸುನಂಚಿನ ಪದ್ಧತಿ ಉಂಡು ಮಾತಾ ಇಲ್ಲದ ಕುಲು ಒಡೆಮುಟ್ಟ ಖಾಲಿ ಮುಲ್ತ ದಕ್ಷಿಣ ಕನ್ನಡ ಉಡುಪಿ ಮಾತ್ರ ಹತ್ತು ಬೆತ್ತ ಬೇತೆ ಊರುಡ್ದು ಬತ್ತದು ಜನಕ್ಕುಲು ಆ ಪೊದಿಕೆನ ಉಪ್ಪು ಕಟ್ಟೊಂದು ಬತ್ತದು ಕಟಮುಂತ ಬರಿಟ್ ಜೆತ್ತದು ಮನದಾನಿ ಕಾಂಡೆ ಅಲ್ತಿಡ್ದು ಮುಕ್ಕಾಲ್ದ್ಯಾರು ಬೊಕ್ಕ ಚೌಟೇರು ಮುಕುಲ್ ಪೂರ ಪ್ರಸಾದ ಪತ್ತೊಂದು ಬತ್ತದು ಬಿಡಿಯಾಯಿ ಬೊಕ್ಕ ರಡ್ಡು ಸೈನ್ಯೋಲು ಎಂಚ ಲಡಾಯಿಗೆ ಶುರುವ ಪುಡ ಅಂಚ ಜತ್ತೊಂದಿತ್ತಿನಂಚಿನ ಪೊರ್ಲು ಮೀನುಲು ಲಾಗಿದು ಅವೇನು ಕ್ಯಾಚ್ ಬತ್ತರ ಒಂದಿತ್ತಿನಂಚಿನ ಮೀನುಲು ಇನಿ ಐಟಿತ್ತಿನಂಚಿನ ಮೀನುಲ್ನ ಆ ಗುರ್ತನೆ ನಂಗೆ ತಿಕ್ಕಂದು ಅತಡ ಆ ಮೀನನ್ನು ತಿನರೆ ಅವನಿನಂಚಿನ ಸ್ಥಿತಿನಿ ಬೈದುಂಡು ಉನ್ನು ನಂಕಾತಿನ ದುರಂತ ಉನೆಕ್ ನಮನೆ ಕಾರಣ ನನ್ನ ಅಂಡಲ ನಮ್ಮ ಜಾಗ್ರತೆ ಮಲ್ತದು ಅವು ಲೋಕಾಯುಕ್ತರು ಬರಡು DC ಬರಡು ಬೊಕ್ಕೊರಿ ಬರಡು ಕುಡೋರಿ ಬರಡು ಆಂಡ ಅಕುಲು ಬತ್ತದು ತೂದು ಪೋದು ಬಜಿ ಕಾನೂನ್ದ ಬೆರಿಯ ನನಲ ಒಂಜಿ 4-5 ವರ್ಷ ನಮ್ಮ ಪೊರ್ಬುನತ್ತು ನಮ್ಮ ದಾದ ಮಲ್ಪೋಡು ಒಂದು ಕೇಂಡ ಒಂಜಿ ತಿಂಗುಲ್ದಲೈ ಬರ್ಪಿನ ಕಂಡೆವುದ ಜಾತ್ರೆದ ಉಲಾಯೇ ಆ ತುದೆ ಎಂಚ ಆವಡು ಒಂದು ಕೇಂಡ ದುಂಬುದ ಲೆಕ್ಕನೆ ಆಪಿನಂಚಿನ ಒಂಜಿ ವ್ಯವಸ್ಥೆ ನಂಗೆ ಆವಡು ದಾಯಗಿಂದ ಬಂದಾಗ ಒಂದು ನಮ್ಮ ದೌರ್ಬಲ್ಯಡು ಆತಿನಂಚಿನ ತೊಂದರೆನು ನಮ್ಮ ದೌರ್ಬಲ್ಯಡು ಆತಿನಂಚಿನ ತೊಂದರೆನು ನಮ್ಮ ಗಂಜಿದ ಬಟ್ಟಲಿಗೆ ಬೊಕ್ಕೊರಿ ಬರ್ತದೆ ಇಸ ಬಾಡ್ನಾಗ ನಮ್ಮ ಮನೆ ಬಂದ ಕುಲ್ನೆಟ್ಟು ನಮ್ಮ ಇನ್ನು ಇಸ ತಿಂಪಿನಂಚಿನ ಸ್ಥಿತಿ ಬರ್ತದೆ ಡಾಕ್ಟ್ರೆ ರಡ್ಲ ಉಂಡು ಒಂಜಿ ಅಕುಲು ಇಸ ಪಾಡಿಯರು ಬೊಕ್ಕೊಂಜಿ ನಮ್ಮ ಬಟ್ಟಲಿಗೆ ನಮ್ಮನೆ ಇಸ ಪಾಡಿ ಪಾಡ ಉಂಡ ಇತ್ತೆ ತುದೆ ನಿರಂತರ ಅದು ವರ ನಡುಟು ತುರೆ ಅವೇ ನುಂಗುನ ಪ್ರಶ್ನೆ ಇತ್ತಿಜಿ ಒಂಜಿ ಕಾಲೋಡು ನಿರಂತರ ಅದು ಆ ತುದೆ ಪರತ್ತೊಂದು ಬರಡು ಈರ್ ಪಂಪರು ದೇವಸ್ಥಾನದ ಈ ಮೀನುಲು ಮಾತ ಅಪಗಪಗಿರಿಗೆ ಅರೆಗೊಲ ಬಂದಾಗ ಮೀನು ಮಾತ ತೈಪುಂಡು ಅಂದು ತಯಾರ ಕಾನೆಂಚವನ್ನ ನೀರಿತ್ತಿನ ಆಮ್ಲಜನಕದ ಕೊರತೆ ಹಾಕೊಂಡು ನೀರು ಬೆಚ್ಚಾಪಡು 27 ಡಿಗ್ರಿ ಸೆಲ್ಸಿಯಸ್ ಹಿಡಿದು ಬೆಚ್ಚ ಜಾಸ್ತಿ ಆಯ್ದ ಕೂಡ್ಲೆಗೆ ಅವನು ಮೀನು ಐಟು ಆಮ್ಲಜನಕದ ಕೊರತೆ ಹಾಕೊಂಡು ಮೀನು ತೈಪುಂಡು ಐದು ಪಕ್ಕ ಯಾರ ಇಸಪಾಡಿಯರ ಮಲ್ತೇರ ಒಂದು ಮಲ್ಪರು ಕಾರಣ ಅವತ್ತು ಆ ಮೀನುಗಳಿಗೆ ಬೋಡಾಪಿನತ್ತು ನೀರ ತುದೆ ಟಿಪ್ಪುಜಿ ಈರು ತೂಲೆ ಮಲಮಲ್ಲ ತುದೆಕ್ಲೇನು ತೂಲೆ ಅವು ಮರಿಯೋಲೋಡು ಪರಪುಂಡು ಮರಿಯೋಲೋಡು ಪರತ್ತದು ಬರ್ಸ ಕಮ್ಮಿ ಆಯ್ನ ಮೂಜೆ ತಿಂಗಳೋಡು ತುದೆ ಅರ್ಧ ವಾಶಿ ತುದೆ ನುಂಗುಂಡು ಈ ಇಡೀ ನಮ್ಮ ದೇಶದ ಪರಿಸ್ಥಿತಿ ಅಂಚನೆ ಆತಡಿ ಸದ್ಗುರು ಒಂಜಿ ಅಭಿಯಾನ ಶುರು ಮಾಡಿದೆ ಒಂಜಿ ನಮ್ಮ ತುದೆ ನದಿ ಉಳಿಸಿ ಸೇವ್ ರಿವರ್ ಎಂದು ಒಂಜಿ ಅಭಿಯಾನ ಉಂಡು ಐತೆ ಒಟ್ಟು ಕೂಡ ಮಣ್ಣೆಲ್ಲ ಒರಿಪಿಲೆಂದು ಒಂಜಿ ಕುಡಂಜಿ ಅಭಿಯಾನ ಒಂದು ರಡ್ಡು ನಂಗೆ ಮಲ್ಲ ಅವಶ್ಯಕತೆ ಇತ್ತಿನಂಚಿನ ವಿಚಾರ ಅಂಚಾದ ನಮ್ಮ ಈ ಬಗ್ಗೆ ಇತ್ತೆ ಅಫಿಲಿಯನ್ಸ್ ಒಂದು ಆ ರೀತಿ ಪಂಡೇರ್ ಅವಾಗ ಒಂದು STP ಮಲ್ತೇರು ಅವು ಸೀವೇಜ್ ವಾಟರ್ ಟ್ರೀಟ್ಮೆಂಟ್ ಪ್ಲಾಂಟ್ ಅಂತ ಬಂದ್ಬೇರೆ STP ಬಂದಾಗ ಅವು ಇತ್ತೆ ಮಲಮಲ್ಲ ಆಸ್ಪತ್ರೆಗೆ ಪರ್ಮಿಷನ್ ಬೋರ್ಡ್ ಪೊಲ್ಯೂಷನ್ ಕಂಟ್ರೋಲ್ ಬೋರ್ಡ್ ದಕ್ಕಲು ಒಂದು ಪರ್ಮಿಷನ್ ಕೊರತೆ NOC ಬೋರ್ಡ್ ನಿಗುಲು ಅಫಿಲಿಯನ್ಸ್ ಏನ ಮಲ್ಪಾರು ವೇಸ್ಟ್ ವಾಟರ್ ಇಂಚ ಒಂಜಿ ಕಾರ್ಖಾನೆ ಬರ್ಪುಣಂಚಿನ ನೀರಿನ ಮತ್ ಬೊಕ್ಕ ಅವು ಮನುಷ್ಯ ಪರ್ಪುಣಂಚಿನ ನೀರು ದಾತು ಪರಿಸ್ಥಿತಿಗೆ ಬರೋಡವು ಅಂಚಂಡ ಮಾತ್ರ ಅಗುಲವನ್ನು ತುದಕ್ಕೆ ಬಿಟ್ರೆ ಸಾಧ್ಯ ಐಕ್ ಬೋಡಾಪಿನ ಅಫಿಲಿಯನ್ಸ್ ಇತ್ತ ಹೊಸ ಟೆಕ್ನಾಲಜಿ ಮಾತ್ರ ಬೈದನು ದುಮ್ಮದ ಲೆಕ್ಕತ್ತು 24 ಗಂಟೆ ಕರೆಂಟ್ ಬೋಡಾಪುಂಡು ಇರೆಗೆ ಐಕ್ ಒವೇ ಕೆಮಿಕಲ್ಸ್ ಪಾಡೋಡು ಇಜ್ಜಿ ಖಾಲಿ ಐಕ್ ಈ ಅನರೋಬಿಕ್ ಬ್ಯಾಕ್ಟೀರಿಯಾಸ್ ಬಿಡ್ದು ಆ ಬ್ಯಾಕ್ಟೀರಿಯಾನೇ ಆ ವೇಸ್ಟ್ ಪೂರ ತಿಂದದು ಕ್ಲೀನ್ ಭಾರಿ ಪರಿಶುದ್ಧ ನೀರು ಅವೇನಾಗ್ಲು ಆ ಕಂಪೆನಿದಾಗ್ಲು ಪರ್ದು ತೋಚವೆ ತುಲೆ ಒಂದು ಎಫ್ಲುಯೆನ್ಸ್ ನೀರು ಒಂದು ಈತು ಪ್ಯೂರ್ ಆಪಣ ಅಂಚಿನ ವ್ಯವಸ್ಥೆ ಎಲ್ಲ ಉಂಡು ಅಣ್ಣ ನಂಗೆ ಮನಸ್ಸು ಬೋರ್ಡ್ ಆಯ್ಕೆ ಆ ಭ್ರಷ್ಟಾಚಾರ ಕಮ್ಮಿ ಆಗಿಂದ ಅಂಡ ಒಂದು ಒಂದೇ ಈ ಆಸ್ಪತ್ರೆದ ವೇಸ್ಟ್ ಇಂಚಿನ ಉಂಡು
ಐಕ್ ಇದು ಒಂಜಿ ಕಂಡೀಷನ್ ಉಂಡು ನಿಕಲ್ನ ಆಸ್ಪತ್ರೆಡು ಬ್ಯಾಂಡೇಜ್ ಆವಾಡು ಇಂಜೆಕ್ಷನ್ ಸಿರಿಂಜ್ ಆವಾಡು ಅಥವಾ ಬಯಾಲಜಿಕಲ್ ವೇಸ್ಟ್ ఉంది ಒಂಜಿ ಒರೇನ ಕಾರ್ ಕಡ್ಪುಂಡು ಒರೇನ ಬಿರೇಲ್ ಕಡ್ಪುಂಡು ಒಂಜಿ ಕಜೆಲ್ ಉಪ್ಪುಂಡು ಪೆದ್ದಿನಂಚ ಒಂದಿನ ಮಾತ ಕೊನುದು ಒಂಜಿ ಇನ್ಸಿನರೇಟರ್ ಪಾಡ್ದು ಅವೇನು ಪತ್ತವನಂಚಿನ ಒಂಜಿ ವ್ಯವಸ್ಥೆ ಬೋರ್ಡು ಇಜಿಂದ ಆ ಪರ್ಮಿಷನ್ ಉಂಡತೆ ಆ ಪರ್ಮಿಷನ್ ದೆತ್ತೊಂದಿ ಪಕ್ಕನೆ ಇರ ಆಸ್ಪತ್ರೆನ ಅಥವಾ ಒಂಜಿ ಕಾರ್ಖಾನೆನ ಮಲ್ಪರೆಗೆ ಸಾಧ್ಯ ಒಂದೇನು ಪೂರ ವೈಲೇಟ್ ಮಾಡ್ತದೆ ಇತ್ತೆ ಆಪಿನಂಚಿನ ಈ ದುಸ್ಥಿತಿ ಐತ ಒಟ್ಟು ಈ ಮೂರ್ಖ ಜನಕ್ಕಲು ಮಾತ ಅಕಲೆಗೆ ಅಕಲ್ನ ಇಲ್ಲದೇನೆ ಇತ ಪಂಚಾಯತ್ ಅಕಲು ಏನ ಮಲ್ಪೇರು ಬಂದಾಗ ಪ್ರತಿ ಗ್ರಾಮ ಹೋದು ಇಲ್ಲ ಕಜ ಕೊನಪೇರು ಆಂಡ ಮಗುಲು ದಕ್ಕುನೇನು ಮುಡುಪುಜೇರು ತುದ ಮಾರ್ಗದ ಬರಿಟ್ಟು ತೂಲೆ ಏತ್ ಕಡೆ ಇಟ್ಟು ಪ್ಲಾಸ್ಟಿಕ್ ಒಂದೇಟು ಕಟ್ಟದ ದಕ್ಕದಿನ ಆ ಪಂಚಾಯತ್ ಆ ಕೆಲಸ ಮಲ್ತಂಡಲ್ಲ ಅವು ನಲ್ಲ ಅವೇನು ನೂದಕ್ಕೆ ನೂದು ಪಾಲು ಸರಿ ಆತಿಜಿ ಐಕೆ ದಾದ ಮಲ್ಪೋಡು ಅನ್ಪುಣಾನೆ ಅವು ನಮ್ಮ ಆಡಳಿತ ಅಡ್ಮಿನಿಸ್ಟ್ರೇಟರ್ಸ್ ಅವೇನ ಡಿಸೈಡ್ ಮಾಡ್ಪೋಡು ಅಲ್ಪ CC ಕ್ಯಾಮೆರಾ ಪಾಡುವ ಅಕ್ಲೇನು ಪತ್ತುವ ಒಂದು ಪುರ ಏತು ಜನಕ್ಕೂಲೆ ಒಂಜಿ ಅವೇರ್ನೆಸ್ ಮನೋಸ್ಥಿತಿನ ಬದಲು ಮಲ್ತಿಜಿಂದಾಂಡ ನೆಕ್ಕು ಪುರ ನಮ್ಮನೆ ನಮಿತೆ ತುದೆ ಬರಿಟ್ಟಿತ್ತಿನ ಉಗ್ಗೆಲ್ ಉಂಟದೆ ಆ ಉಗ್ಗೆಲ್ಗೆ ಆ ನೀರು ತುದೇತ ನೀರು ದೇಕ್ ಬಂದಾಗ ಮೊದಲು ಪರ್ಕುಲೇಟಿ ಸಾಯಿಲ್ ಬಂದ್ಪೇರು ಪರ್ಕುಲೇಟಿ ಸಾಯಿಲ್ ಬಂದಾಗ ಐಟ್ ಪೊಯ್ಯದ ಅಂಶ ಜಾಸ್ತಿ ಇಪ್ಪುಂಡು ಆ ಪೊಯ್ಯದ ಅಂಶ ಜಾಸ್ತಿ ಇತ್ತಿನ ಹಿಡ್ದವರ ನೀರು ನಿರಾತಂಕ ಅದು ಉಗ್ಗೆಲ್ಲೆಗೆ ಮಾತ ಕಂತುಡು ಅಂಚಾದ ಅವೇನು ಸರಿಯಾದ ಅವೇನು ಮಲ್ತಜಿಂದಾಂಡ ಕುಡಂಜಿ ಅನ್ನ ಏನ ಪಾತ್ರೆನು ಮುಂದುವರಿಪ ಬಕ್ಕ ದಾದವನ್ನಾಗ ತುದೆ ಬರಿಕಿತ್ತ ಕಲ್ಲು ಕಟ್ಟೆ ಇರಗಡೆ ಬಂಡಾರೆ ಉದ್ದೋಗ್ಲ ಕಾಣ್ಲಾಯ್ತು ಅದು ಮ್ಯಾಂಗ್ರೋವ್ ಪನ್ಪೇರು ಕಾಂಡೇಲು ಎಂಕುಲು ಪನ್ಪ ಮ್ಯಾಂಗ್ರೋವ್ಸ್ ಕಾಂಡೇಲಿಡು ಐಟ್ ಉಪ್ಪಿ ಕಾಂಡೇಲು ಬೊಕ್ಕ ಕೋಡು ಕಾಂಡೇಲು ಪನ್ಪಿನ ರಡ್ಡು ವಿಧಾಗ್ತದೆ ಅವು ಐತ ಒಂಜಿ ಮಣ್ಣನ್ನು ಪತನುಂಡು ಈ ತುದೆತ್ತ ಬರಿತ್ತ ಮಣ್ಣನ್ನು ಅವು ಜರಿಯಂದು ಲೆಕ್ಕ ತೂಪು ರಡ್ನೇದಾದ ಮೀನುಲೆಗೆ ಕಿಂಜಿ ದೀವರೆಗೆ ಒಂಜಿ ಎಡ್ಡೆ ಜಾಗ ಇತ್ತೆ ನಮ್ಮ ಮುಲ್ತ ಕಡಲ್ದ ತುದೆತ್ತ ನೀರು ಕಡಲ ಪೋಪಿನಕ್ಕ ಅವು ಅಳಿವೆ ಅಂತ ಪನ್ಪ ಐಕೆ ಎಸ್ಚುವರಿ ಅಂತ ಪನ್ಪೆ ಈ ಅಳಿವೆ ಇನಿ ನಮ್ಮ ಎಟ್ಟಿ ಅಥವಾ ಕಾಣೆ ರಡ್ಡು ಕಡೆ ಇಟ್ಲ ಇಪ್ಪುನ ಕೆಲವು ಮೀನುಗಳು ಕಡಲಪ್ಪುನು ತುದೆ ಇಟ್ಲಪ್ಪು ವಿಶೇಷವಾದ ಎಟ್ಟಿ ಕಿಂಜಿದಿ ಒಡ್ಡ ಅವು ಕಡಲದ್ದು ಚಪ್ಪೆ ನೀರಿಗೆ ಬತ್ತದು ತೆತ್ತಿದು ಮುಲ್ತು ಕಿಂಜಿ ಅದು ಬೊಕ್ಕ ಬಿರಬಹುದು ಅಂಚಿನ ಒಂಜಿ ಜೀವ ವೈವಿಧ್ಯ ಇತ್ತಿನಂಚಿನ ತುದೆಕ್ಲೆನ ನಮ್ಮ ಇಂಚ ಹೀನಾಯ ಸ್ಥಿತಿ ಕಂತನ್ನ ನಮ್ಮ ಬಟ್ಟಲ್ಗೆ ನಮ್ಮನೆ ಯಾನ್ ಮರನೇ ಪ್ರತಿಭಟನಾ ಸಭೆಗೆ ಯಾನ್ಲ ಪೋದುತ್ತೆ ಮಾತ ಬೈದಿನಕುಲು ಸರ್ವ ಧರ್ಮದ ಜನಕುಲು ಬೈದಿರು ದಾಯಗಿಂದ ಕೇಂಡ ಪ್ರತಿಯೊರಿಯಾಗಲ ಐತ ದಾದ ದುರಂತ ಪನ್ಪಿನಂಚಿನ ಅರ್ಥ ಆತಂಡು ಆಂಡ ಪನ್ಪಿನಿ ಎರಡ ಪನ್ಪಿನಂಚಿನ ಸ್ಥಿತಿ ಬೈದನು ನಮ್ಮ ಅವೇನು ತೂಣುಂದಾಂಡ ನಿಜವಾದ ಪುರ್ಸತ್ತಿಜ್ಜಿಡಲ ಐಟು ಒಂಜಿ ಚೂರು ಪೋಡುಂದ ಐಕ್ ಮನಸಾದ ಯಾನ್ ಸಮೇತ ಪೋತೇನು ಅಂಡ ಏತು ಬೇಜಾರಾಪುಣುಂದು ಪನ್ನಾಗ ಎಂಕಲ್ನ ಆತು ಪೊರ್ಲುದ ಒಂಜಿ ತುದೆ ಅವು ಇನಿ ಐಕ್ ಜಪ್ಪರೆ ಆಂದಿನಂಚಿನ ಸ್ಥಿತಿ ಜತ್ತಂಡ ನೀರು ಮೇಯ್ಕೈ ಕಿರ್ಮುನಂಚಿನ ಸ್ಥಿತಿ ನವೀನಣ್ಣ ಏತು ಜಾತಿದ ಮೀನುಲು ಅವೇನು ಎನ್ನುನಾಗ ಇನಿ ಉಂದಾಪುಂಡು ನಂಗೆ ಕಣ್ಣೀರು ಬರ್ಪುಂಡು ಜಾತಿದ ಮೀನುಲು ಖರೀದುಪೋಂಡು ಇದು ಇರ್ಪಂಡಲ್ಕ ಅಬ್ರೋಣಿ ಉಂಡತ್ತೆ ಅಬ್ರೋಣಿ ಎಂಕುಲು ಗಾಲಪಾಡ್ದು ಅಬ್ರೋಣಿ ಎಂಚ ತಿಕ್ಕೊಂದಿತ್ತು ಬಂದಾಗ ಒಂಜಿ ಅಬ್ರೋಣಿ ಬಂತ ಇಜ್ಜಿ ತಿಕ್ಕಂದು ಅಬ್ರೋಣಿ ಐದು ಪೊಕ್ಕ ಈ ಚನ್ನಡಕ್ಕ ಚನ್ನಡಕ್ಕಲ ಇಜ್ಜಿ ಬಗೆ ಬಗೆದ ಮೀನು ತೋಡ ತುದೇಟು ಮಾತ್ರ ಕಡಲದ ದಿಕ್ಕು ಕಡಲದ ಹೆಚ್ಚಿನ ವೆರೈಟಿ ಮೀನು ತುದೇಟು ಲಕ್ಷ್ಮೀ ಶೆಟ್ರು ಬರೆಬೇರೆ ನಮ್ಮ ಟಿವಿ ಆಫೀಸ್ ದ ಪಿರೌಡು ಉಪ್ಪುನಂಚಿತ್ತಿನ ಬಗ್ಗುಂಡಿ ಸರೋವರದ ಪರಿಸ್ಥಿತಿ ತೂನಾಗ ಮಂಡ್ಯ ಚಾಪುಣು ಖಾಲಿ ನಂದಿನಿ ಮಾತುಕತೆ ಬಕ್ಕೊಂಜಿ ಇಂಜಿನ ಗೊತ್ತಿದೆ ಸರ್ ಈ ನೀರು ಪನ್ಪಿನ ನಮ್ಮ ನಿಜವಾದ ನೇತ್ರಾವತಿ ತುಂಬೆ ಡ್ಯಾಮ್ ಹೊಡ್ದು ನೀರು ಲಿಫ್ಟ್ ಮಾಡ್ತದೆ ಮುಲ್ಕಿ ಮಂಡಲ ಹೋಗ್ಬಿಟ್ಟು ಅಂದತ್ತೆ ಅಂಜನ ಪರಿಹಾರಲ್ಲ ನೀರು ನಾವು ಆತು ಉನ್ಮಾಲ್ತಲ್ಲ ಇಡೀ ಕೇವಲ ಇನ್ನು ನಂದಿನದ ಸಮಸ್ಯೆನ ಬಂದದ ನಮ್ಮ ಕೆಲ ಚಲಾರ್ ಗ್ರಾಮ ಪಂಚಾಯತ್ ಆಡು ಹಳೆಂಗಡೆ ಆಡು ಸುರತ್ಕಲ್ದಾಗ ಗಲಾಟೆ ಮಲ್ತಂದು ಈ ಭೂಮಿದ ಪರಿಸ್ಥಿತಿ ಆ ನಮನಿಗೆ ಎತ್ತೊಂದು ಅವೇನು ಸುರೂಟೆ ಡಾಕ್ಟರ್ ಏತ್ ಶೋಕುಡು ಐಕ್ ಸ್ಪಷ್ಟತೆ ಕೊಡ್ತೇವೆ ಅಂತ ಬಂದಾಗ ತುದೆ ಇಜ್ಜಿನ ಅಂಡ ನಂಗೆ ಬದುಕೆ ಇಜ್ಜಿ ಇನಿ ತುದೆ ಇಜ್ಜಿಡ
ವಾಗ್ವೇಳ್ಳ ನೀರು ತಿಕ್ಕೋಚಿ ಆ ಸಾಗೋಳಿ ಮಲ್ಪೋಡುಂದಾಂಡ ನಂಗೆ ಉಪ್ಪು ತಿನ್ನೋಡುಂದಾಂಡ ಕೃಷಿ ಮಲ್ಪೋಡುಂದಾಂಡ ತುದೆ ಬೋಡೆ ಕೃಷಿ ಬಿಡ್ಲೆ ಐತ ಕುಡ್ಲಾಡುವಾರು ಗಂಟೆ ಸರ್ ನೀರು ಬರ್ತು ಅವಳ ಒಂದೊಂದು ಗಂಟೆ ಅವೇ ಇತ್ತ ಬೋರ್ವೆಲ್ ಬ್ರಿಸ್ಲರಿ ಇಂದ ಬರೋದಿತ್ತು ಅವೇನ್ ಮಿನರಲ್ ವಾಟರ್ ಬರೋದಿತ್ತೇವೆ ಇತ್ತ ಮಿನರಲ್ ವಾಟರ್ ಬರೇ ಪಿಜೇರಿ ಮಿನರಲ್ ವಾಟರ್ ಪರ್ವತವ್ರು ತಿತ್ತು ಬೂರ್ದಂಚಿನ ನೀರನ್ನು ಪತ್ತದಕ್ಕಂತದ್ದು ಮಿನರಲ್ ವಾಟರ್ ಅವು ಮಾತ ಕಲ್ಲದ ಮೇಲಿಗೆ ತಾಗಿದ ಐಟಿತ್ತಿನ ಖನಿಜಾಂಶಗಳು ಒಟ್ಟು ಸೇರಿದ ಬೂರೊಂದಿತ್ತಿನ ನೀರು ಅವು ನಿಜವಾದ ಮಿನರಲ್ ವಾಟರ್ ಇತ್ತೆ ಬೋರ್ವೆಲ್ಗೆ ರಿವರ್ಸ್ ಆಸ್ಮೋಸಿಸ್ ಬಂದ್ಬಿಡೋ ಒಂದು ಟೆಕ್ನಾಲಜಿ ಉಂಟು ಐತ ಪ್ರಕಾರ ಆ ಮೆಷಿನ್ ಪಾಡ್ದು ಅವೇನು ಮಿನರಲ್ ವಾಟರ್ ಮಿನರಲ್ ಬರೇ ಪಿಜರಿತ್ತೆ ಅವೇನು ಬಾರಿ ಕಷ್ಟದ ವ್ಯವಹಾರ ನವೀನಣ್ಣ ಇತ ಒಂಜಿ ಚೂರು ನಮ ವಿಷಯಾಂತರ ಮಲ್ತದು ಆ ನಂದಿನಿ ಅತ್ತದ ಶಾಂಭವಿ ಆ ತುದೆಟ್ಟಿತ್ತಿನ ಮೀನಿಲ್ಲ ಒಂತೆ ಪುದಾರ್ ಪನ್ಲೆ ಅಂದ್ ಈರ್ ಬನ್ನೆ ಐತೆ ಒಂತೆ ಮೀನ್ದ ಪುದಾರ್ ಚೂರು ನಮ್ಮ ನೆನೆಪಲ್ಪ ಅವರ ಒಂಚೂರು ದಾದಾ ಉಣ್ಕೊಂಡು ಮಂಡೆ ಬೆಚ್ಚಾಪುಣಿಜಿಂದ ಒಂದೇತ ಟೆನ್ಷನೇ ತುದೆತ್ತ ಕಾನೆ ಇರ್ತದೆ ತುದೆತ್ತ ಕಾನೆ ಈರ್ಪೆ ಮಾಲ ಪಯ್ಯೆ ಅಬುರೋಣಿ ತೇಡೆ ಎಟ್ಟಿ ಮೊಡೆಂಜಿ ಮುಗುಡು ಮೊರಂಟೆ ಪಾರೆ ಮುಡವು ಪಾರೆ ಪಂಡ ಮಾಲ ಮಲ್ಲಾಯಿನ ಪಾರೆ ಕ್ಯಾವಜಿ ಮಲ್ಲಾಯಿನ ಮುಡವು ಅಂಡತ್ತ ಐಡ್ದು ಬೊಕ್ಕ ದೆಂಜಿತ್ತನು ಚನ್ನಡಕ್ಕ ಇತ್ತನು ಐಡ್ದು ಬೊಕ್ಕ ಉಚ್ಚಾಯಿಯಿಂದ ಒಂಜಿ ಮೀನು ಇತ್ತನು ಬಾರಿ ಅವು ಕಂತಂಡ ಉಂದಾಪುಡು ತೊರಕೆ ಬಲ್ಚಟ್ಟು ಐಡ್ದು ಬೊಕ್ಕ ತಾಟೆ ಉದಕ್ಕೆ ತುದೆ ಕಡಲ್ದ ತಾಟೆ ತುದಕ್ಕೆ ಬರೋದಿತ್ತನು ಪುರಿಯೋಲು ಅಂದು ಈ ಅಂದು ಹೆಚ್ಚಾದ ಚನ್ನಡಕ್ಕ ಕೌನು ಕೆಸರಡು ಕೌದು ಗುಲ್ಲುನು ಎಕ್ಕುಲು ಕಂಡೆವಡು ಮೀನು ಪತ್ತನಾಗ ಆ ಪುಡಾಯಿ ಬೊಕ್ಕ ಮಲಮಲ್ಲ ಕರಕ್ಲೇನು ಪತ್ತೊಂದು ಪೋಪಿನಿ ಏತು ಒಂಜಿ ಗಮ್ಮತ್ತೊಂದು ಪನ್ನಾಗ ಮರಣಿ ಇಂಚೊಪ್ಪಗು ಪೆರಿಯತ್ತುದ ಸಿದ್ಧಾರ್ಥ ಶೆಟ್ರು ನಮ್ಮನ್ನು ಬಿಡ್ದು ಪೋಯರು ತೀರಿಯರು ಅಂಚಿನ ಆ ಅಕಲ್ನ ಒಂಜಿ ಸಮಕಾಲೀನೇರು ಒಟ್ಟುಗು ಸೇರಿದು ಒಂಜಿ ಮೀನ್ದ ಉದಕ್ಕೆ ಜಪ್ಪುನ ಒಂಜಿ ಪೊರ್ಲು ತುಣುಂದಾಂಡ ಐತ ಒಂಜಿ ಪೊರ್ಲೆ ಬೇತೆ ಅವು ಗೋರ ಬಲೆ ಅಟ್ಟೆ ಬಲೆ ಬೊಕ್ಕ ಮೊಕಲ್ನ ಮೊಗವೀರ ಜನಾಂಗದ ಬೀಪುನ ಬಲೆ ಇತ್ತೆ ಪೂರ ಮಾತ್ರ ಅಲ್ಪ ಅಲ್ಪ ಮಾರಿ ಬಲೆ ಬಾಡುವಿರು ಅಪ್ಪಗತ್ತುಜಿ ಸುರುಟ್ಟು ಕುತ್ತರಿದ ಕುಲು ಐಡ್ದು ಬೊಕ್ಕ ಆ ಬಲೆ ತಕೊಲ್ ಪೋಪಿನಿ ಬಾರಿ ಒಂಜಿ ಪೊರ್ಲು ಅವೇನು ಐತ ತೊಜಪ ಇರ್ತೋಜಿ ಮೀನು ಪತ್ತುನೇನು ಅಂಚಿನ ಪೊರ್ಲು ಆ ಮೀನದ ತಿನ್ಪಿನ ಪೊರ್ಲು ಐತ ಕಮ್ಮೆನ ಮೀನಿ ಆ ಪಕ್ಕ ಇತ್ತೆ ಅದ ಮೀನು ತಿಕ್ಕಂದು ಕಂಡೇವುಗೋ ಮೀನುಗಾತ್ರನೇ ಒಲ್ತೊಲ್ತು ಬರ್ಪಿನ ಕೊಲ್ಲುಲ್ಲೇರು ಆಂಡ ಇನಿ ಕಂಡೇವುದ ಮೀನು ಅಲ್ಪ ಮಾರ್ರೆ ದಿಕ್ಕುಚ್ಚಿ ಕಡಲ ಮೀನು ಕಂತದ್ದು ಮಾರನ ಬಂಗುಡೆ ಕಂತದ್ದು ಅಲ್ಪ ಮಾರನ ಸ್ಥಿತಿ ಕಿಜನ್ ಒಂಜಿ ನಮ್ಮ ಐಟೊಂಜಿ ಕೊರಂ ಕಿಜನ್ ಒಂದಿತ್ತು ಮಲ್ಲ ಕಿಜನ್ ಕೊಡ್ಡ್ಯಂತರ ಒಂದಿತ್ತು ಸ್ವಲ್ಪ ನೀರು ಎಡ್ಡೆ ಉಂಡ ಅಲ್ಪ ಮಾತ್ರ ಕೊಡ್ಡ್ಯ ಬೊಕ್ಕ ಹೆಚ್ಚಾದ ಬಲೆ ಟೆಂಕಲೆ ಕಜಂಬುಲಾಡು ಬೊಕ್ಕ ಕಂಡೆ ಉಡ್ತಿಕ್ಕುನು ಅಟ್ಟೆ ತರು ಬಾರಿ ಐತ ಒಂಜಿ ಗಮ್ಮತ್ತೇ ಬೇತೆ ದಾಲಜ್ಜಿ ಒಂಜಿ ಅಟ್ಟೆ ಬಲೆ ಪತ್ತೊಂದು ಜತ್ತಂಡ ಆ ನಾನು ಒಂಜಿ ಪುಂಡಿ ಮೀನು ಪತ್ತೊಂದು ಆಂಡ್ಲ ಪ್ರಸಾದ ಪತ್ತೊಂದು ಬರೊಂದಿತ್ತೇವೆ ಬೊಕ್ಕೊಂಜಿ ಗಣೇಶಣ್ಣ ನಮ್ಮ ಇನಿ ಕಲ್ ತುದೆ ಮಾತ್ರ ತೈತೊಟ್ಟು ಗುಡ್ಡೆ ತುದೆ ಅವು ಈ ಪ್ರಕೃತಿದ ಸಮತೋಲನಗೂ ಭಾರಿ ಅಗತ್ಯ ಇನ್ನು ಗುಡ್ಡೆಲೇನ್ ಗರ್ತೊಂದುಲ್ಲ ಗುಡ್ಡೇನು ಗರ್ತದ ತುದೆನಿಗೆ ತೊಂದುಲ್ಲ ನಮ್ಮ ಗುಡ್ಡೇನು ಗರ್ತದ ತುದೆನಿಗೆ ತೊಂದುಲ್ಲ ಕೊಡಂಜಿ ಗಡ್ಡೆ ಸಾದಿ ಮಲ್ತೊಂಡೆ ಮಲಮಲ್ಲ ಬಂಡೆಲಿಂದ ದರ್ತದ ಪಾದೆಗಲ್ಲಗಂತದ ಕಡಲ್ದ ಬರಿಕ ಪಾಡುವ ತುದೆ ಬರಿಕ ನಮ್ಮ ಪಾಡುವ ಐಟು ಮೀನು ಕುಳ್ಳರ ಸಾಧ್ಯ ಉಂಟಾ ಮೀನು ತೆತ್ತಿದಿವರೆ ಸಾಧ್ಯ ಉಂಟಾ ಈ ಅರೆಗೊಲಗಾನ ಕಡಲ್ದ ಮೀನು ಕಮ್ಮಿ ಆಪುಂಡಾಯ ಗೊತ್ತುಂಡೆ ಕಡಲ್ದ ಬರೀಟ್ ನೀರದ ಉಷ್ಣಾಂಶ ಜಾಸ್ತಿ ಆಗಿ ಕೂಡಲೇ ಮೀನು ಪೂರ ಪಿರಬೋಪ 27 ಡಿಗ್ರಿ ಸೆಲ್ಸಿಯಸ್ ಹೆಚ್ಚಾಣಂದಾಂಡ ಮೀನು ನಿಧಾನ ಪಿರಬೋಪ ಇದನ್ನ ಈ ಸಾಂಪ್ರದಾಯಿಕ ಬಲಕ್ಕೆ ದಾಲ ಮೀನೇ ಮುರುಚಿ ಹಲೋ ಸೊಲ್ಮೆಲೋ ಡಿಕೊನರ್ ಬಲ್ಲೆ ಎಡ್ಡೆ ವಿಷಯ ಇರ್ತಾರೆ ನಿಕ್ ಭೂಮಾತ ಮೀನ್ ತುದೆ ಮೀನ್ ತಿಂತಾರೆ ಡಿಕೊನೇರೆ
ಎಂಕುಲೆ ಅಂದ ಯಾನಂಚೂರು ಪಿರ ತುದೆ ಮಿನ್ ತಪ್ಪೆ ಬಂಡ ತಿಂತಿನೈತೆ ದಯವಂಡೆ ಎಂಕ್ಲಿಗೆ ಅವಳು ಬಂಡ ಮಲ್ಲ ತುದೆಕ್ಲು ಇತ್ತಿದಿ ನಮಕ್ ಗುಯಲಡಿ ಮುಗುಡು ಮಡಂಜಿ ಬೊಕ್ಕ ಬಾಲೆ ಇಂಚಿನ ಪುರ ಎಂತುತ್ತೆ ಬಾಲೆ ಮೀನ ಅಂಚಿನ ಮೀನ್ಲಿ ಇತ್ತಂಡೆ ಅಂಡ ಇತ್ತೆ ತುದೆ ಬರಿ ಬೊಂಡ ಕಾಲಿಯ ಕೆಂಪು ಕಲ್ಲು ಮಿತ್ತು ಬೋದಿನ ಮಾತ ತೋಜುಂಡ ಅತ್ತ ಬೊಕ್ಕ ದಾಲ ಒಂಜಿ ಬೊಟ್ಟ ನೀರ್ ಮುಟ್ಟ ಎರಪಂದ್ ಕಾಲ ಬೈದ್ದೇನೆ ಬೇಜಾರಪ್ಪುಡಿಯೇ ಗಾಡಿ ಮಲಮಲ್ಲ ಗಾಡಿಡ್ ಸಂಕದ ಬರಿಟ್ ಬತ್ತದು ಉಂತುನು ಅಲ್ಪನೆ ಬಿಯರ್ದ ಬಾಟ್ಲಿನ ಕುತ್ತ ಬತ್ತುನು ಬಾಟ್ಲಿ ತುದೇಕ್ ದಕ್ಕದು ಪೋಪೇರು ಎಂಕಲ್ನ ಇಲ್ಲ ಬರಿ ಅವು ತುದೇಕ್ ಕೈತಾಲ್ದ ಇತ್ತ ಪೇಜಿಂಡ ಒಂಜಿ ಗೋಣಿ ಬಿಯರ್ದ ಬಾಟ್ಲಿ ಅವಲತ್ ಗಣೇಶಣ್ಣ ಇಡೀ ದಕ್ಕೆ ಎರಡಂಜಿಲ್ಲಕ್ಕೆ ಬೈತೆ ಪುಡಿ ಮಲ್ತು ದಕ್ಕುವೇರು ಏತು ಬೇಜಾರಪ್ಪುಡು ಬನ್ನಾಗ ನಿಜವಾದ ಬೇತೆ ನಮ್ಮ ಹಳ್ಳಿ ಲೇಟ್ ಒಂದು ಎಂಚಿನ ಮಲ್ಪೇರು ಬಂದ ಇಲ್ಲದ ಎಂಚಿನ ಕಜ ದುಂಬು ಇಲ್ಲದ ಅಲ್ಪನೆ ಇದಕ್ಕೆ ನಿತ್ಯದಾದ ಮಲ್ಪೇರು ಇತ್ತಿನ ಪ್ಲಾಸ್ಟಿಕ್ ಇತ್ತಿನ ಬಾಟ್ಲಿ ಇತ್ತಿನ ಗುಯಲ್ದ ಎತ್ತಿನ ಮಣ್ಣೆಲ್ಲ ಐಕೆ ಪಾಡು ನೆತ್ತಂದೆ ನರಮಾನಿಯವರಿ ತುದೇಟ್ ಇತ್ತ ಜಪ್ತದ ಅರ್ಧ ಕುಂಟಾರ್ದು ನಾವು ಅದು ಕೈಕನೆ ಇಂಚಿನ ಮಲ್ಪ ತುವೇರೆ ಹೋಗುದೇರು ಎಂಕ ಬಿಯರ್ದ ಬಾಟ್ಲಿ ಪುಡಿ ಮಲ್ತದು ತುದೆ ಬರಿಕ ದಕ್ಕುನಿ ತೂನಗೊಂಡತ್ತೆ ಯಾತು ಬೇಜಾರಪ್ಪಡು ಬೊಲ್ಲ ಬಂದಾಗ ಅವು ಪೂರ ಬತ್ತದು ಇತ್ತ ಕಂಗುಲು ದಿತ್ತನತ್ತೆ ಐಟ ಪೂರ ಒಂದು ನೀ ಪ್ಲಾಸ್ಟಿಕ್ ಅವು ತಿಕ್ರ ಸಂಕ ಬರ್ತನ ಪೂರ ಬತ್ತ ತಿಕ್ಕೊಂಡು ಆ ಹುಡಿಕೊಂಡರೆ ಸೊಲ್ಮೇಲು ನಮ್ಮ ಒಂಜಿ ಮೀನ್ದ ಪುದಾರ್ ಬಿಡ್ತಾ ನಂಗ್ ತುದೆಟ್ ಬಾರಿ ಶೋಕದ ನಂಗ್ ದಿಕ್ಕೋದಿತ್ತದು ಅದೇ ಐಟ್ ನಂಗೆಲ್ಲ ಕೆಲವು ತಿಪಿಲ ನಂಗ್ ಬೊಕ್ಕ ಹಿರೇ ನಂಗ್ ನಮ್ಮ ದುಂಬು ಶಾಲೆ ಬಂದು ಎಂಕುಲು ಇತ್ತೆ ನಿಜವಾದ ಇಂಜಿನ ಬಣ್ಣಗ ಯಾನ ಹಲ್ಲಿಡಿ ನಮಗೆ ಎಂಕುಲು ಬರ ಹಲ್ಲಿದ ಒಂದಿಟ್ಟು ಬಂದಲ್ಲ ಈ ಬೆನ್ನಿದ ಈರಗಿತ್ತಿನದ ಅನುಭವ ಎಂಕ್ಲಿಗಿಜ್ಜಿ ಎಂಕ್ಲು ಮುಲ್ತದ ಅಡೆ ಮಧ್ಯಾಹ್ನದ ಚಲಾರ ಶಾಲೆ ಬಂದಾಗ ಏತೆ ಪಲ್ಲೊಲೆತ್ತನು ಪಲ್ಲ ಒಂಜಿ ಕೆರೆತಲ್ಲ ಕನೆ ಪಲ್ಲ ಬಂದ್ಬಿನ ಸುದ್ದಿ ಇತ್ತೆ ಗೊತ್ತಾನದೆ ಆ ಪರಿಸ್ಥಿತಿ ಬಕ್ಕ ಈರೆ ಕಡೆ ಬಂದ್ಲೆ ಕಣೆ ಈ ಬೇತ ಜಿಲ್ಲೆಗೆಲ್ಲ ಪೋನಾಗ ಬೇತ ಜಿಲ್ಲೆ ಮುಲ್ತು ತುಂಡ ಒಂಜಿ 4-5 ಕಿಲೋಮೀಟರ್ ನಮಕ್ ತೋಜೊಂದು ಅಂಡ್ ಮೂಲ ಅಂಚತ್ತು ಮುಲ್ತದ ಒಂದು ಜಲಾನಯನ ಪ್ರದೇಶ ಆದಿತ್ತನಲ್ಲ ಅವಳು ಗುಡ್ಡಗಾಡೆ ಇತ್ತಿನ ಗುಡ್ಡೆ ಬೋಡೆ ಸಮತೋಲನ ಬೋಡೆ ಅವು ಇಜ್ಜಿ ಅಂಡ್ ವ್ಯವಸ್ಥೆ ಇಂಜಿನಗ ಇತ್ತೆ ನಮ ಓವಿನ ಮಲ್ತೊಂದಲ್ಲಣ ಓ ಇತ್ತೆ ಮಕ್ಕಳ ಇಂಜಿನ ಡಿಮಾಂಡ್ ಮಲ್ತೊಂದಲ್ಲ ಎಂಕ್ಲೆ ತುದೆ ಕ್ಲೀನ್ ಆವಡು ಕ್ಲೀನ್ ಮಲ್ಪರ ಸಾಧ್ಯತೆ ಉಂಡು ಅಕಲಿಗೆ ಹಿತಾಸಕ್ತಿ ಇಜ್ಜಿ ಇಚ್ಛಾಶಕ್ತಿ ಇಲ್ಲಜ್ಜಿ ಹಿತಾಸಕ್ತಿ ಇಲ್ಲಜ್ಜಿ ಮಲ್ಲ ರೀತಿದ ಒಂಜಿ ದುರಂತ ಅತ್ತಡ ಮೋಸ ಮಲ್ದಿನ ದಾದ ಪನ್ನಾಗ ಎಂಕುಲು ರೈತರು ಎಲ್ಲೆಲ್ಲಿಯ ಕೊಂತಲು ವಾಡ ಬತ್ತೊಂದು ಪೊಯ್ಯದೆತ್ತದು ಕೆಸರ್ದೆತ್ತದು ಕಟಪನಿ ಬಾಡೋದಿತ್ತ ಇನಿ ಪೊಯ್ಯದೆಪ್ಪರೆಜ್ಜಿ ಎಂಕಲೆ ಪೊಯ್ಯದೆಪ್ಪರೆಜ್ಜಿ ಎಂಕಲ್ನ ಊರುಡೇ ಒಂಜಿ ಮೂಜಿ ದಕ್ಕೆ ದುಂಬು ಭಾರಿ ಶೋಕುದ ದಕ್ಕೆ ಆ ದಕ್ಕೆಲೆಡು ದಿನೊಟ್ಟೋ ಒಂಜಿ 25-30 ಲೋಡು ಪೊಯ್ಯೆ ಪೋವೊಂದಿತ್ತಡು ಕೇದು ಪೋವೊಂದಿತ್ತಡು ತೋಟೋಲೆಗೆ ಪೂರ ಆ ಒಂಜಿ ಪೋಪಿನಂಚಿನೆತ್ತ ಪೊರ್ಲು ಅಕುಲು ಪಾಪ ಒಂಜಿ ಓಡೋಗು 10 ಪೈಸಾ 15 ಪೈಸಾ 4 ಆಣೆಗೆ వచ్చిದಿನ ಉಂಡೆಂಕುಲು 4 ಆಣೆ ಒಂಜಿ ಓಡೋಗು 4 ಆಣೆಗೆ వచ్చిದಿನಂಚಿನ ಕಾಲತ್ತು ಒಂಜಿ 5 ವರ್ಷದ ಪಿರಾವು ಅಂಚಿತ್ತಿನ ಪೊರ್ಲುದ ಕಾಲೋನು ಹಾಳು ಮಲ್ತದು ಇನಿ ಮರಳು ದಂಧೆ ಮಲ್ದೇರು ಪೊಯ್ಯದ ದಂಧೆ ಶುರುವಾತದು ಅವು ಎಂಕಲಿಗೆ ರೈತರಿಗೆ ಪೊಯ್ಯದೆಪ್ಪರೆಜ್ಜಿ ಅವದೆತ್ತ ಮಿತ್ತು ಕೇಸಾಪು ಯಾನು ಇಲ್ಲಡೆ ಒಂಜಿ 4 ಎನ್ನ ಮಾಮುನ ಇಲ್ಲು ಕಟ್ಟಿನಾಗ ಕರಿತೋಟೋಡು ಒಂಜಿ 25 ವಾಡ ಪೊಯ್ಯ ರಾಶಿ ಪಾಡ್ದಿನೆಕ್ ಬತ್ತದ ಗಣಿ ಇಲಾಖೆದ ಕುಲು ಬತ್ತದು ಆ ಗಣಿ ಇಲಾಖೆದ ತುಲು ಕೇಸ್ ಪಾಡ್ದು ಆಯ್ತ ಕೇಸದ್ದು ಪಿದಾಯಿ ಬರ್ರೆ ಬಾರಿ ಸಮಯ ಬೈತದೆ ಆಯ್ತು ಆತ ಕಾಸು ಕಟ್ಟೋಡು ಆತನು ಮುಂದು ನಮ್ಮ ದುರಂತ ಏನ್ ನಮ್ಮನ ತುದೆ ಏನ್ ನಮ್ಮನ ತುದೆ ಆಯ್ಕ ಆ ರೀತಿದ ಒಂಜಿ ಹಿಡಿತದಾಯಕ ನೋಡು ರೈತರಿಗೆ ದಾಂತಿನಂಚಿನ ಮಣ್ಣು ಪೊಯ್ಯದ ಕೆಸರು ಬೇರೆ ಒಯ್ಕಬೋಡು ಕೃಷಿಗೆ ಉಪಯೋಗ ಮಲ್ಪರೆ ಯಾಪ ಬುಡ್ಪುಜೇರ ಅಪಗ ಹಾಳ ಎಂತುದೆ ಇತ ನಂಗಿನಿ ಕೃಷಿ ನಾಶ ಆತಿನಿ ದ್ಯಾಡ್ ಎಂದು ಬಂದಾಗ ಕಾರ್ಖಾನೆಲು ಬತ್ತಂಡು ಕಂಡೋಲು ಪೂರ ಪಡಿಲು ಬೂರ್ನು ಒಂಜಿ ಕಂಡ ಒಂಜಿ ಊರುಡು ಒಂಜಿ 2-3 ಕಂಡ ಒರಿ ಸಾಗುವಳಿ ಮಲ್ತೊಂದಿತ್ತೆ ಅಂಡ ಸುತ್ತದ ಕುಲ್ಪೂರ ಪಡಿಲ್ದಿಯರು ಅಲ್ಪ ನವಿಲು ಜತ್ತುಂಡು ಪಂಜಿ ಜತ್ತುಂಡು ಪೂರ ಕಂಡೋಲೆಗೆ ಸೀಕ್ ಬತ್ತುಂಡು ಒಂದು ಎಂಕುಲು ಅನುಭವಿಸಿದಂಚಿನ ಸ್ಥಿತಿ. ಹಲೋ ನಮಸ್ತೆ ಪಟ್ಟಂಗದ ಕಟ್ಟೆದ ವೀಣಕ್ಕನೆ ಅಂದ ಯಾನ ವೀಣಾ ಶೆಟ್ಟಿ ಬಂದು ಪಲ್ಲೆ ವೀಣಕ್ಕ ಯಾಪಲ ಮುಲ್ಪ ಬಾತೆರುವರು ಪಲ್ಲೆ
ಅಂದ್ ಯಾನ್ ಏಪಲ್ ಅಲ್ಪ ಪಾತೆರುವೆ ಇನ್ನು ನಿಕ್ಲು ಪಾತೆರ್ ನಂಗೆ ಎಂಕ್ಲ ಒಂಜಿ ಪಾತೆರ್ಗ ಅಂದ ಖಂಡಿತ ಈರು ಪಾತೆರು ದಾದ ಗೊತ್ತುಂಡೆ ಇತ್ತೆ ಸಮಸ್ಯೆ ಅಂದ್ ನಂಗೆ ಮಾತೆರೆಗೆಲ್ಲ ಗೊತ್ತುಂಡು ಸಮಸ್ಯೆ ಅವು ಏತು ಒಂಜಿ ವಿಷಮ ಪರಿಸ್ಥಿತಿ ಮುಟ್ಟುದನ್ನು ಪಂಡಲ ನಂಗೆ ಮಾತೆರೆಗೆಲ್ಲ ಗೊತ್ತುಂಡು ಅಂಚಪ್ಪುನಗ ಇನಿ ಇತ್ತೆ ಅವು ದಾಯಡ್ದಾತಿನಿ ಗೊತ್ತುಲ ಉಂಡು ಗೊತ್ತಾಂಜಿನಲ್ಕ ನಮ್ಮ ಮಲ್ದಿನ್ಲ ಅಂದು ಪೂರಲ ಅಂದ್ ಇತ್ತೆದಾದ ಗೊತ್ತುಂಡೆ ನಂಕ್ ಮುಖ್ಯವಾದ ನಂಕ್ ಆ ಸಮಸ್ಯೆಗೆ ಒಂಜಿ ಪರಿಹಾರ ಅವಡು ಈ ಪರಿಹಾರಗೂ ಎಂಚ ಮಲ್ಪುನು ಅವು ಎಂಚ ದುಂಬರಿವುನು ಪನ್ಪಿನ ಪ್ರಶ್ನೆ ಮಾತೇರ್ನ ಮನಸ್ಸಿಡ್ಲ ಉಂಟು ಆಂಡ ಸಮಸ್ಯೆಗೆ ಪರಿಹಾರ ತಿಕ್ಕೊಡು ಪನ್ಪಿನ ನಿಟ್ಟಿಡು ನಮ್ಮ ಮಾತೆರ್ಲ ಮುರಡಿದ ಒಂಜಿ ಪ್ರತಿಭಟನಾ ಸಭೆ ಆದುಪ್ಪು ಐದೊಕ್ಕ ನಡತಿನ ವಿದ್ಯಮಾನಲ ಆದುಪ್ಪು ಕೋಡೆ ಲೋಕಾಯುಕ್ತರು ಬತ್ತದು ಮುಲ್ಪ ಭೇಟಿ ಕೊಡ್ದು ಆರ್ಗೊನ್ನೆ ಒಂಜಿ ಆಶ್ವಾಸನೆ ಆದುಪ್ಪು ನೆಟ್ ಏರಿಗ್ಲ ಒರಿಯಗ್ ಬೆನಿಫಿಟ್ ಒರಿಯನ ಒಂಜಿ ಉಪಯೋಗಗೂ ಪ್ರಯೋಜನ ಗಾತ್ರ ಮಲ್ಪುನತ್ ನಮ್ಮ ಊರ್ದ ಒಂಜಿ ಅಸ್ಮಿತೆ ಈ ನನ್ನಿನಿ ತುದೆ ಅವೇನು ಒರಿಪುನ ಪ್ರಯತ್ನ ನಮ್ಮ ಮಾತೆರ್ಲ ಸೇರ್ದು ಮಲ್ಪೊಡು ಐಕ್ ಮಾತೆರ್ಲ ತುಳುವ ನಾಡದ ಈ ತುಳುನಾಡದ ಮಾತೆರ್ಲ ನನ್ಕ ಒಂಜಿ ಪ್ರೋತ್ಸಾಹ ಎನ್ಕರೇಜ್ಮೆಂಟ್ ಮಲ್ಪೊಡು ಸಪೋರ್ಟ್ ಮಲ್ಪೊಡು ಪಂಡಿ ಎಂಕುಲ್ ಕೇನೋನು ಚೆಲಾಡ್ದ ಊರ್ದ ಅಲ್ಲ ಯಾನ್ ಒಂಜಿ ಕೇನೋನು ದಾಯ ಪಂಡ ಈತ ವೀಣಕ್ಕ ಕೇಳಾರ ಗೊತ್ತದ ಅಗೋಳಿ ಮಂಜಣ್ಣನ ಆ ಜನಪದ ಒಂಜಿ ವೀರನ ಇಲ್ಲದ ಒಂಜಿ ಅಪ್ಪೆ ಆರು ಆ ಕಾಳಜಿ ಎಂಚಿನವನು ಉಂಡ್ಕೇಂಡ ಪ್ರತಿಯೊರಿಯಾಗಲ ಇನಿ ಅವು ಐಕ್ ಏರು ಕಾರಣ ಸಮಸ್ಯೆಗೆ ಎಂಚಿನ ಆತಂಡು ಅವು ಪೂರ ಬೊಕ್ಕದ ವಿಷಯ ಆಪಿನ ಪೂರ ಅದು ಬೋತುಡು ನನ್ನತ್ತ ಐಕ್ ಪರಿಹಾರದಾದ ಅಂದ್ ಪರಿಹಾರದಾದ ಅಂದ್ ಇತ್ತ ಮರಣಿ ನಮ್ಮ ಅಕ್ಕ ಅಲ್ಪ ಪ್ರತಿಭಟನೆ ಮಲ್ತೊಂದುಪ್ಪುನಾಗ ಐಕ್ ತೊಂದರೆ ಮಲ್ದಿನಂಚಿನ ಕಂಪೆನಿಲು ಆವಡು ಆಸ್ಪತ್ರೆಲು ಆವಡು ಅಕುಲು ಎಂಚನೆಕ್ ಸರ್ಜರಿ ಮಲ್ಪುನು ಪಡೆದು ಕಾತೊಂದುಪ್ಪೇರು ಆಂಡ ಆ ವಾ ಸರ್ಜರಿಗಳ ನಮ ತಿಕ್ಕರೆ ಬಲ್ಲಿ ಎನ್ನ ಪಾತೆರಲ್ಲ ಅವೆ ದಯಪಂಡ ನಮ್ಮ ಐಕ್ ಬಗ್ಗರೆ ಬಲ್ಲಿ ಏರ್ಲ ಅಂದ ಅವು ಏರೇ ಆವಡ್ ಆ ತುದೆಕ್ ವಿಷ ಪಾಡ್ದಿನಕುಲು ಅವೇನು ಉಂತಾದು ತುದೇನು ಪೊರ್ಲು ಮಲ್ಪುರು ಅಲ್ಪ ಕೂಡ ಅಮೃತ ಪರಪು ನಲ್ಕ ಮಲ್ಪುನ ಒಂದು ಜವಾಬ್ದಾರಿ ನಮ್ಮ ಮಾತೆರೆಗಳ ಉಂಡು ನಮ್ಮ ಮಾತೆರ್ಲ ಸೇರ್ದು ಮಲ್ಪುಡು ಅಂದ ನಮ್ಮ ಬಗ್ಗಿ ಸಾತ್ಗಾಕಲು ಆಪರೇಷನ್ ಮಲ್ಪುಯರ್ ಬೇಗ ಅಂದ ಮಲ್ಪುಯರ್ ಅತ್ತೆ ಇತ್ತೇನೆ ಅವು ತುದೆ ಆತ್ ಕಲಂಕದುಂಡು ನಾನು ಅವೇನು ನಮ್ಮ ಎಚ್ಚ ದಿನ ಆಯ್ತು ಜಯನಂದೇರ್ ಆಯ್ತು ಪೂರ ವಿಷಯನು ಪಂಡೇರು ನಮ್ಮ ಅವೇನು ಕಾನೂನು ಪತ್ತೊಂದು ಕಾರ್ಯಾಂಗನು ಪತ್ತೊಂದು ನ್ಯಾಯಾಂಗನು ಪತ್ತೊಂದು ಶಾಸಕಾಂಗನು ಪತ್ತೊಂದು ಪಂಚಾಯತ್ ಅಧ್ಯಕ್ಷರು ಬಸ್ತು ಕೆಲಸ ಬರ್ಬೋದು ಇಲ್ಲೇರು ಒಂಜಿ ಮಲ್ಲ ತಂಡ ಉಂಡು ಆ ಎಂಕುಲು ಐಕಾತ್ರ ನಿಕಲ್ನ ಊರ್ದಕಲ್ನ ಮಾತೇರ್ನ ಪರವಾದಾರೇನಿತ್ತೆ ಕುಲ್ಲಾದ ಎಂಕುಲು ಪಾತೇರ್ನು ದಾದ ಅಂದು ಬಂದಾಗ ಒಂದು ನಮ್ಮ ಕರ್ತವ್ಯ ನಮ್ಮ ಮಲ್ತು ಜನ ಅಂಡ ದುಂಬುದ ಕಾಲೋಡು ನಮ್ಮ ಹಿರಿಯರು ನಂಗೆ ಕೊರ್ತಿನಂಚಿನ ಒಂಜಿ ಆಸ್ತಿ ಅವು ಕಂಡೆವುದ ಆಲಡೆ ಆ ಧಾರ್ಮಿಕ ಆಚರಣೆ ಅವು ನಮ್ಮ ನಿಜವಾಯಿನ ಬದುಕು ಆ ಬದುಕದ ನೆಂಪುಲ ಮದತ್ತು ಗೋಪಿನಂಚಿನ ಸ್ಥಿತಿ ಬರು ಸೊಲ್ಮೇಲೆ ಕೈರೇಗ ಲೆಪ್ಪು ಕೊರಿನೆಕ್ ಡಾಕ್ಟ್ರೆ ಇತ್ತೆ ನಮ್ಮ ಈ ಸಮಸ್ಯೆಗೆ 10 ಮೋನೆ ಇಂಚ ಬಂದಾಗ ಇಂದು ಕೇವಲ ಇನ್ನ ಚೇಳಾರದ 10 ಮೋನೆ ರಾವಣಗಿತ್ತಿ ಮಾತ್ರ ಇತ್ತೆ ಮುಗಲ್ ಪ್ಲಾಸ್ಟಿಕ್ ವಸ್ತು ದಕ್ಕರ ಕಾರಣ ಇಂಚಿನ ಬಂದಾಗ ಡಿಸ್ಪೋಸಿಬಲ್ ಪ್ಲಾಸ್ಟಿಕ್ ಬಳಕೆ ಶುರು ಮಾತ ಪ್ಯಾಕೆಟ್ಲ ಇರೇ ಪ್ಲಾಸ್ಟಿಕ್ ಬತ್ತು ದುಮ್ಮು ಇರು ಕೋಮಣ ಕಟಂಬೋದು ಇತ್ತಿನ ಮೀನು ಇತ್ತೆ ತೊಟ್ಟೆಡು ಪ್ಲಾಸ್ಟಿಕ್ ತೊಟ್ಟೆಡು ಬರ್ರೆ ಶುರು ತಿನ್ಪಿನ ವಸ್ತುಲು ಪೂರ ಪ್ಲಾಸ್ಟಿಕ್ ವಸ್ತುಲು ಒಂದೇಟು ಬರ್ತೇನೆ ನಮ್ಮ ಒಂಜಿ ಹೋಟೆಲ್ ಇಡ್ದು ಒಂಜಿ ದಾಲ ತೆನಸ್ಕೊಂಡು ಅಂದ ಐಕೆ ಒಂಜಿ ಪ್ಲಾಸ್ಟಿಕ್ ಡಬ್ಬೆ ಇಂಚೆ ಒಂದೇನು ಪೂರ ಉಪಯೋಗ ಮಲ್ತೇನೆ ಪಕ್ಕ ದಾದ ಮಲ್ಪುನು ಅನ್ಕೊಳ್ಳೋ ಒಂಜಿ ಪ್ರಶ್ನೆ ನಮ್ಮ ಎದುರುಡು ಉಂಡು ಆ ಪ್ರಶ್ನೆಗೆ ಸರಿಯಾದ ಪರಿಹಾರನು ಅವೇನು ದಕ್ಕೊಡ್ಡ ದುಂಬು ಆವಡು ಅವೇನು ದಕ್ಕೊಡ್ಡ ದುಂಬು ಐಕ್ ಒಂಜಿ ಪರಿಹಾರ ಆವಡು ಆ ಪರಿಹಾರ ಆದಿನ ಅವರು ಅವೇನು ರೀಸೈಕ್ಲಿಂಗ್ ಒಡೆಗ ಅವೇ ಜಾಗ ಹೋದು ಬೂರೋಡು ಅವಿದ ಎಕಡೆ ಪನ್ಲೆಕ್ಕನ ಈತ ಪಂಚಾಯತ್ ತಗುಲ ಒಂದೇನು ಪತ್ತೊಂದು ಪೋಪಿನಂಚಿನ ವ್ಯವಸ್ಥೆ ತಾಳ್ಮೆ ಪಂಚಾಯತ್ಗಳು ವಾರ ಗೊಂಜಿ ಸರಿಯ ರೆಡ್ಡು ಸರಿಯ ಬತ್ತು ಕೊನವೇರು ಆಯ್ತಾ ನಡುಟು ಹೆಚ್ಚಾಣಿಂದ ಅಣ್ಣ ಕೊನದು ಒಲ್ಪ ಅಣ್ಣಲ್ಲ ಮಾರ್ಗದ ಬರಿಟ್ಟು ದಕ್ಕದು ಬುಡ್ಪನಂಚಿನ ವ್ಯವಸ್ಥೆ ಉಂಟು ಈ ಕಂಪೆನಿನ ಇದು ಪಂಡರು ಈ ಕಂಪೆನಿಲೇನು ಎಂಚ ನಿಯಂತ್ರಣ ಮಲ್ಪಾರ ಐಕ ಅಡ್ಮಿನಿಸ್ಟ್ರೇಷನ್ ಬೋರ್ಡ್
ಮುಂಚೆ DC ಬೋರ್ಡು ತಿರ್ತದ ಲೆವೆಲ್ ಪಂಚಾಯತ್ ಅಂಡ ಮಿತ್ತ ಲೆವೆಲ್ ಮುಟ್ಟ ಸೆಂಟ್ರಲ್ ಗವರ್ಮೆಂಟ್ ಮುಟ್ಟಲ್ಲ ಕನೆಕ್ಷನ್ ಮಾತಲ ಅವೇನು ನಿಯಂತ್ರಣ ಮಲ್ಪುನ ಅಂಚಿನ ವ್ಯವಸ್ಥೆ ಬೋರ್ಡು ಬತ್ತದ ಬಾಕಿಲೇ ಪಾಡುಡು ಅಂಚಿನ ಉಂಡ ವ್ಯವಸ್ಥೆ ಬಾಕಿಲ್ ಪಾಡ್ರೆ ಬತ್ತನಿಂದ ಅಂಡ ಕೋರ್ಟ್ ಉಡ್ದು ಸ್ಟೇ ಕನಪೇರು ಆ ಸ್ಟೇ ಒಂಜಿ 10 ವರ್ಷ ಕೋರ್ಟ್ ಉಡ್ನೇಲೊಂದು ಪುಂಡು ನಮ್ಮ ಜುಡಿಷಿಯರಿಲ್ಲ ಅಂಚನೆ ಒರಿ ಪಾಪದಾಯನ ಮಿತ್ತು ಒರಿಯನ ಮಿತ್ತು ಕೇಸ್ ಬುರುಡ ఆయన ಜೀವಮಾನ ಇಡೀ ಕೋರ್ಟ್ ಅವೇನು ಶೀಘ್ರ ವಿಚಾರಣೆ ಐತ ಬಗ್ಗೆ ಶೀಘ್ರವಾದಿತ್ತಿನ ಒಂದು ತೀರ್ಮಾನ ಬರ್ಪುಜ ಅವು ಅಂಚಿಲಾವಳಿ ಇಂಚಿಲಾವಳಿ ಆ ನಿರಂತರ ಐಟೆ ಕೊರಗೊಂದು ಪುನಂಚಿನ ಪರಿಸ್ಥಿತಿ ಉಂಟು ಅಂಚ ಪ್ರತಿ ಒಂಜಿ ಕಾಲಿ ತುದೆ ಮಾತ್ರ ನಾವು ಒರಿಪೊಡುಂದಾಂಡ ನಂಗೆ ಈ 10 ಮೋನೆಲ್ಲ ಅವೇನು ರಾವಣನ ತರ ಕಟ್ತಿಲೆಕ್ಕ 10 ಕಟ್ತಿನ ಮಾತ್ರ ಇರಗೆ ಸಾಧ್ಯ ಇಜಿಂಡ ಒಂದು ಬಾರಿ ಬಂಗದ ಕೆಲಸ ಹೋರಾಟ ಡಾಕ್ಟ್ರೆ ನೆಟ್ ಮೋನೆ ಮಾತ್ರ ಕಡ್ಪುನತ್ತ ನರನೇ ಕಟ್ಪುಡಾಪುಡು ದಾಯಗಿಂದು ಬಂದಾಗ ಎಂಕಲ್ಲ ನಮ್ಮ ನಂದಿನಿದ ಸಮಸ್ಯೆ ಖಾಲಿ ಪ್ಲಾಸ್ಟಿಕ್ ಹತ್ತು ನಂದಿನಿದ ಸಮಸ್ಯೆಗಿತ್ತೆ ಈ ಕೆಡ್ಡಸದ ಬೊಂಟೆದ ಪೊರ್ತುಗು ಪುಂಜೋಲ ಕೈಲ ಕಡೆ ಪತೊಂದು ಉಜ್ಜೇರು ಪತೊಂದು ಕಾಪುವೇರಿಂದು ಬೊಂಟೆ ಕಾಪುವೆ ಅಂಚ ಮರಣಿ ಸೇರ್ದಿನ 1,000 ಜನಲ ಆ ಅಪ್ಪೆನ ಕುಲಾವಡು ಜವನಿರಾವಡು ನಮ್ಮ ಆ ಕೈಲ ಕಡೆ ಪತೊಂದು ಅವ್ರು ಓಲು ಪೈಪ್ ಲೈನ್ ಹಾಕಲ್ನ ಬೈದನು ನರಕದ ನೀರು ಬರ್ಪಿನ ಒಂಜಿ ಆಸ್ಪತ್ರೆ ಅಂತ ಬಂದಾಗ ಅಲ್ಪ ಏತು ಕುರ್ತೆಲುಪ್ಪು ಯೋಚನೆ ಮಲ್ಪುಲೆ ಏತು ಸೀಕುಲುಪ್ಪುಂದು ಯೋಚನೆ ಮಲ್ಪುಲೆ ಆತ ಸೀಕಲ್ನ ನೀರಿನ ಒಂಜಿ ವೇಳೆ ಆ ತುದೆಕ್ ಬರ್ಪುಣು ಅಂಡ ಅವೇನು ಉಂತಾರೆ ಅವಳು ನಮ್ಮ ಸೆಂಟ್ರಲ್ ಹಿಡ್ದು ಜನ ಬರೋಡುಂದಿಜ್ಜಿ ಮೂರು ಊರ್ದಾಕಲು ಒಟ್ಟಾದವೇನು ಉಂತಾವಡು ಪನ್ಪಿನಂಚಿನೇ ಮುಖ್ಯ ಊರುಡು ಯಾಪ ಕ್ಷಾಮ ಹಾಪುಂಡು ಯಾಪ ಊರ್ದಾಕಲು ಒಟ್ಟಾದ ಐಕ್ ಪೋಯ್ಜೇರಿ ಬಜಿ ನಮ್ಮ ಕಾನೂನದ ಪ್ರಕಾರನೇ ಪೋಂಡನೆ ಯಾವ್ಜಿ ಕಾನೂನು ಮೀರ್ದು ಪೋಡುಂದು ಯಾನು ಪನ್ಪಿನತ್ತು ಆಂಡ ಯಾನು ಬದುಕೊಡು ಅಂಡ ಯಾನು ಬರ್ಪಿನಂಚಿನ ಉದೇನ ಅವೇನು ತೆಪ್ಪಡತ್ತ ಇತ್ತೆ ಅಕಲೆಗ ಏರ್ಲ ಏರೆ ಆದುಪ್ಪವು ಎಂಕ್ ಅವು ವಿಷಯ ಅತ್ತು ಏರು ಆಂಡಲ ಅಲ್ಪ ತೆರಿನ ಕುಲೆ ಉಪ್ಪುನು ಅಲ್ಪ ಒಂಜಿ ಆಸ್ಪತ್ರೆ ಆದುಪ್ಪು ಕಂಪೆನಿ ಆದುಪ್ಪು ಹತ್ತಿರ ಒಂಜಿ ಇಂಡಸ್ಟ್ರಿ ಆದುಪ್ಪು ಆ ಪ್ರತಿಯೊಂದು ಎಕ್ಕಲ ಅಕಲೆಗೊಂಜಿ ಜನಕುಲೆಗೆ ಅಪಾಯ ಆಪಿನಂಚಿನ ಒಂದು ಒಡೆಮುಟ್ಟದ ಪರಿಸ್ಥಿತಿಯಿಂದ ಬಂದಾಗ ನಂದಿನಿಂದ ಸ್ಥಿತಿ ತೂನಾಗ ಐತ ನೀರಿನ ಉಪಯೋಗ ಮಲ್ತನಂದ ಆ ನೀರು ಒರಿಯಾಗ ಸ್ಪರ್ಶ ಅಂಡ ಅವು ಸಂತಾನ ನಾಶ ಆಪಿನಂಚಿನ ಸ್ಥಿತಿ ನಂಗೆ ಬರ್ಪಿನಂಚಿನ ಸಾಧ್ಯತೆ ಉಂಟು ಮೀನು ಲೆಂಚಲ ಸೈಪಿನತ್ತು ರೋಗಿಲು ಜಾಸ್ತಿ ಆಸ್ಪತ್ರೆ ಅಂದ್ ಆತ ಆಸ್ಪತ್ರೆ ಬೋಡಪ್ಪ ನಂಗೆ ರೋಗಿಗಳ ಸಂಖ್ಯೆ ದಲಾಯಿಲಾಮೆ ಒಂಜಿ ಪಾತೆರ ಬಂತೇರು ನಮ್ಮಲ್ಲಿ ಆಸ್ಪತ್ರೆಗಳು ಹೆಚ್ಚಾಗ್ತಾ ಇದೆ ರೋಗಗಳು ಹೆಚ್ಚಾಗ್ತಾ ಇದೆ ಜನ ಸಾಯುವುದು ಹೆಚ್ಚಾಗ್ತಾ ಇದೆ ಆದರೆ ಆಸ್ಪತ್ರೆಗಳು ಆದಷ್ಟೇ ಜನ ಸಾಯ್ತಾ ಇದ್ದಾರೆ ಪಣ್ಣ ನೆಕ್ಕ ಮಾತೆಕ್ಕಲ ಕಾರಣ ಇರು ಪಣಿನೇ ದಾದ ಅಂದ್ಕೆಂಡ ನಮ್ಮ ಒಂಜಿ ಮನಸ್ಸು ಸರಿಯಾಜಿಡ ನಮ್ಮ ಮನಸ್ಸು ಸರಿಯಾಜಿಡ ಮನಸ್ಸು ಶುದ್ಧ ಅಜ್ಜಿಡ ಪರಿಸರ ಶುದ್ಧ ಪೂಜಿ ಆಂಡೆ ಒವ್ವೊಂಜಿ ಕಂಪೆನಿದಲ್ಲ ಮೈ ಮುಖ್ಯವಾದ ಎಂಕ್ ತೋಜುನು ಎಂಚಿನ ಅಂದ್ಕೆಂಡ ಕಂಪೆನಿನ ವೇಸ್ಟೇಜ್ ಐದು ಪಕ್ಕ ಆಸ್ಪತ್ರೆದ ವೇಸ್ಟೇಜ್ ಅವು ತುದೆಕ್ ಬುಡುಪಿ ನಾವು ಐತಾತ್ಮಲ್ಲ ಕ್ರಿಮಿನಾಲಿಜ್ಜಿ ಮರಣಿ ಡಾಕ್ಟ್ರೆ ಮರಣಿ ಇಂಜಿನ ಗೊತ್ತಂడి ಇಂಕುಲು ಒಂಜಿ ಕೋಡಿ ಪೋದು ಇಂಚಿನ ಮನವಿ ಕೊರ್ನಾಕ ಪಿದಾಯಿಡು ವರಿ ಇಂಚೆ ವಿಷಯ ಪಾತ್ರ ನಿಂತಿರು ನಮಲಕನೆ ಆರ್ ಬನ್ಪಿನಿ ಈ ಸೊಲ್ಯೂಷನ್ಗೆ ಜಿಲ್ಲಾಡಳಿತ ಮನಸ್ಸು ಮಲ್ತನ ಸುಲಭ ಆಪುಂಡು ಮಲ್ಲ ವಿಷಯನೇ ಹತ್ತು ಇತ್ತೆ ನಮಕ್ ಆ ಸಮಸ್ಯೆನೆ ಪರಿಹಾರ ಮಲ್ಪುಜಿಂದ ಅನ್ನದಾದ ಮಲ್ಪುಂಡು ಅಂದ್ಕೇನಂಡ ಆಂಡ ಒಂದೇಕ್ ಮನಸ್ಸು ಮಲ್ತಂಡ ಮಲ್ಲ ವಿಷಯನೇ ಹತ್ತು ಈತ ಮರಣಿ ಬತ್ತಿನ ಕಮಿಷನರ್ ಬಂಡೇರು ಬೆಂಗಳೂರು ಬೆಳ್ಳಂದೂರು ಕೆರದ ಬಾರಿ ಅವೇನು ಕ್ಲೀನ್ ಮಲ್ಪರೆ ಬಂದದ ಒಂಜಿ ಮಿಷಿನ್ ನರವರ್ಪಿನ ಅವೇನು ಉಂತಾರೆ ಒಂದು ಮಿಷಿನ್ ಬರ್ದು ಕ್ಲೀನ್ ಮಲ್ದೇರಿ ಅವೇನು ಇಡಕ್ಲ ಖನಲೈತೆ ಹೌದಾ ಖನಂತದಲ್ಲಿ ಮಲ್ಲ ವಿಷಯ ಏನತ್ತು ಐಕ್ ಬೋರ್ಡ್ ಅಪ್ಪ ಏರೆಡ್ದು ಆವತ್ತಂದ ಅವೇನು ಉಂತಾವಲ್ಲಿ ಬಕ್ಕ ಇರ್ ಬಂದ್ಲೆಕ್ಕನೆ ಇತ್ತು ಪ್ರತಿಯೊಂಜಿ ಒಂಜಿ ಫ್ಲಾಟ್ ಆಪುಂಡಲ್ಲ ಏನು ಯಾಕಡೆ ಡಾಕ್ಟರ್ ಮಲ್ಲಿಕ್ ಪೊಲ್ಯೂಷನ್ ಬೋರ್ಡ್ ದಕ್ಕಲ್ನ ಐಕ್ ಉಂಡು ಬೋರ್ಡ್ NOC ಬೋರ್ಡ್ ಅಕ್ಲಿಗೆ ಇಂಚೆ ಮಾಡ್ದ ಪರ್ಪಿನ ನೀರ್ದಲ್ಲ ಕಾವಡು ಉಂಡು ರೂಲ್ಸೇ ಉಂಡು ಅವೇನು ಮಗು ಮಲ್ತಿಜಾರ ತಾನು ಬೇಜಾರು ಇಂಕ್ಲೆಗೆ ಅವೇ ನಿಕ್ಲೆಗೆ ಮಲ್ತನ ವ್ಯವಸ್ಥೆ ಮಲ್ತಿಜಾರಡ ಅವೇ ಅಡ್ಮಿನಿಸ್ಟ್ರೇಷನ್ ಬತ್ತದ ಮೊಗಲ್ನ ಫ್ಯಾಕ್ಟರಿಗೆ ಅವಕ್ಕೆ ಬೀಗ ಬಾಡ್ಯಾರ ಜಿ ಅವೇ ಬಂದಿನಿ ಬೀಗ ಬಾಡ್ಯಾರ ಒಂಜಿ ಅವು ಕೂಡಲೇ ಪರಿಹಾರ ಬೀಗ ಸೂಟ್ ಕೇಸ್ ತೋಲ ಇಪ್ಪುಡು ಅಂಚಿನ ನಮ್ಕ್ ಸಮಸ್ಯೆ ದಾದ ಅಂದ್ಕೇಂಡ ಭ್ರಷ್ಟಾಚಾರ ಅವು ಭ್ರಷ್ಟಾಚಾರ ಬಂಡ ಸೂಟ್ ಕೇಸೆ
ಈ ರೀತಿಯ ಸ್ಥಿತಿ ಇಟ್ಟು ನಂಗೆ ಈ ರೀತಿಯ ದುರಂತ ಬೈದಿದೆ ಒಂದು ನಮ್ಮ ಏರೆನ್ಲ ಉದ್ದೇಶದ ಇದು ಪಾತೆರ್ನತ್ತು ಅಂಡ ಮಾತ್ರ ಇಂಚಿನ ದುರಂತ ಬತ್ತನನ್ನ ಅಂಡ ನನ್ನ ನಮ್ಮ ಜೋಕುಲೆಗೆ ಕೈಕಾರ್ದ ಅಂತ ಪುಟ್ಟು ನಂಚಿನವರು ಹಿರೋಶಿಮಾ ನಾಗಸಾಕಿಡ್ ಬಾಂಬು ಬೋರ್ದು ಕೆಲವು ವರ್ಷ ಬೊಕ್ಕ ಅಲ್ಪದ ಪುಟ್ಟುನಕಲು ಪೂರ ಅಂಗವಿಕೆಲ್ಲ ರಾತಿರತ್ತೆ ಮೂರು ಕೇರಳ ಎಂಡೋಸಲ್ಫ್ ಅಂತ ಅಂಜನೆ ಅಂಚಾದ್ ಒಂದು ಏರೆಗಳ ಕೇನ್ನಾಗ ಒಂದು ಉದ್ರೇಕಕಾರಿ ಭಾಷಣದ ಲೆಕ್ಕ ಮುಗುಲ್ ಪಾತಿರ್ವೇರು ತೋಜು ಅಂಡ ಒಂದು ನಮ್ಮ ವಾಸ್ತವ ಸತ್ಯ ಬನ್ನಾಗ ಬಾರಿ ಬಂಗ ಹಲೋ ಹಲೋ ನವೀನ್ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ತುದೆ ಬರಿ ತಪ್ಪಿ ನಮ್ಮ ತುದೆ ಬರಿಟೆ ಉಪ್ಪುನಿ ಅಂದ್ ದುಂಬುಪುರ ಈರ್ನೆಲ್ಲ ಅಲ್ಪ ಹೋಗ್ತದೆ ಅಂಡು ಅದೇ ಈರ್ನೆಲ್ಲ ಓದ್ತದೆ ಅಂಡೊಂದು ನಮ್ಮ ಪಾಪನಾಶಿನಿ ಪಲ್ಲೆ ದುಂಬುಪುರ ಕೊಯ್ಯಲ್ಪುರ ಪತ್ತರ ಪೂಂಗಿತ್ತ ಇದಕ್ಕೆ ಇದು ಕೊಯ್ಯಲ್ ಪತ್ತರ ಪೂರ್ಣ ಖಾಲಿ ಪ್ಲಾಸ್ಟಿಕ್ ಮಾತ್ರ ತಿಕ್ಕೊಂಡು ಬಟ್ ದಾಳ ತಿಕ್ಬಿಟ್ಟಿ ಓದಿಕೊಂಡು ಪ್ಲಾಸ್ಟಿಕ್ ಅವನ್ ಪೂರ ತಕ್ಕ ಸಂಕೊಡ್ತಿತ್ತು ಬಕ ಹೆಚ್ಚದ ಆಳಾಪಿನ ಎಂಕಂಡು ಪ್ಲಾಸ್ಟಿಕ್ ಬ್ಯಾಗ್ ಪ್ಲಾಸ್ಟಿಕ್ ಚೀಲ ಬಕ್ಕ ಒಂದು ಬಾಟ್ಲಿ ಪ್ಲಾಸ್ಟಿಕ್ ದ ಸುತ್ತನೆ ಜಾಸ್ತಿ ಪಡೆಯೋದು ಅವನ ಸರ್ಕಾರ ಉಂಡಕ್ಕೆ ಇಂಚಂದ್ರ ಅವ್ನಿಗೆ ಬಂದು ಮಲ್ಪಡ ಕೇಳು ಜೀ ಪಂಡದು ಮತ್ತೆ ಡಾಕ್ಟರ್ ಬಂಡೇರ್ ಪ್ರತಿ ಪಂಚಾಯತ್ ರಂಜಿ ವ್ಯವಸ್ಥೆ ಉಂಡು ಇಲ್ಲ ಬತ್ತದ ಕಜಾವ್ ಕೊನ ಕಜಾವಾಡು ಪ್ಲಾಸ್ಟಿಕ್ ಅಂಡಲ್ ದೇ ದಕ್ಕುಜೇರಿ ತುದೆ ಕೊನ್ಪಿಂದಾಗ ಅಂದರೆ ಪ್ರತಿ ಪಂಚಾಯತ್ ಅಂಚತ್ತು ಕೆಲವು ಕಡೆ ಇಜ್ಜಿ ಅಕ್ಕ ಐತೆ ಈರ್ನ ತುದೆಟ್ ವಾಟ ರೀತಿದ ಮೀನುಲಿತ್ತು ಒಂಜಿ 4 ಪುದಾರ್ ಬನ್ಲೆ ಇರ್ಪೆ ಮಾಲ ಅಂದ ಎಂಕಲ್ಲ ತುದೆಟ್ಲ ಎಂಕಲ್ಲ ತುದೆಟ್ಲ ಇರ್ಪೆ ಮಾಲ ಅತ್ತನ ಬೇರೆ ಇರ್ಪೆ ಮಾಲ ಬಕ ಮಟ್ಟೆ ಪಂಪಿನ ಒಂಜಿ ಮಟ್ಟೆ ಬಕ ಬಲ್ಚೆಟ್ ಬಕ ಕೊಕ್ಕರ್ ಕೊಕ್ಕರ್ ಮೀನು ಕೊಕ್ಕರ್ ಪಣಕ್ಕೆ ತಾಕಟದ ಲೆಕ್ಕನೆ ಕೊಕ್ಕರ್ ತಾಕಟದ ಲೆಕ್ಕನೆ ಕೊಕ್ಕರ್ ಬಕ ಒಂದು ಕಾಣೆ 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 ಮರುವಾಯಿ ಅಜೀರ್ ಕಲ್ಲ ಮರುವಾಯಿ ಕಲ್ಲ ದುಂಬು ಮರುವಾಯಿ ಪತ್ತರ ಪೌಂಡಿತ್ತ ಅದೇ ಇಟ್ಟೆ ಮರುವಾಯಿ ಪತ್ತರ ಮನೆಗೆ ಬೋಂಡ ಅಲ್ಪ ಪ್ಲಾಸ್ಟಿಕ್ ಇಟ್ಟುಕೊಂಡು ಬಕ್ಕದಾಲ ತಿಕ್ಕಡಿ ಎಟ್ಟಿ ಬೆಜ್ಜರ ಪೋಂತು ಜರ ಎಟ್ಟಿಲ ಬೆಜ್ಜದ ಅವು ಕಟ್ಟ ಪಂಡಗ ಉಲಾಯಿ ಬರುಂಡತ್ತೆ ಎಟ್ಟಿ ಪುರ ಕಟ್ಟ ಪಂಡಗ ಉಲಾಯಿ ಬರುನ ಕೆದುಟ್ಟು ಎಟ್ಟಿ ಪುರ ಒಂಜಿ ದಿನ ಪತ್ತಿನ ಪೂರಕ್ಕೆ ಸೇರ್ತು ಮೀನ್ ಪತ್ತುನಿ ಸೊಲ್ಮೇಲು ಇತ್ತೆ ತುದೆ ಇಟ್ಟಲು ಕಂಡು ಬೈದ ತುದೆ ಇಟ್ಟಿಲು ಕಂಡು ಬರ್ಪಿನ ಹಿಡ್ದಿಲ್ಲ ನಾನು ಎಟ್ಟಿ ತುದೆ ಕಂಡು ಬರಡ್ಡ ಇಟ್ಟು ವೈಲ ಕಂಡ ಎತ್ತನ್ನ ಮಾತ್ರ ನಮತ್ತೆ ಮುಖ್ಯ ನಮ್ಮ ಇನಿತ್ತ ಉದ್ದೇಶ ಇಂಜಿನಿಯರ್ ಕೇಂಡ ತುಳು ಸಿರಿ ತುಳುತ್ತ ಸಂಪತ್ತು ಪಂಪಿನವು ತುದೆ ತುದೆ ಬರಿ ಸರಿ ಉಪ್ಪುಡು ಐಡ್ದು ಬೊಕ್ಕ ನಮ್ಮ ನಂದಿನಿದ ಆಲಡೆ ಇಡೀ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬಾರಿ ಪುದರ್ ಪೋಯಿನಂಚಿನ ಮೀನುದ ಜಾತ್ರೆ ಅವು ಸರಿ ಆವುಡು ಇಂದು ವರ್ಷಗಟ್ಲೆ ಪ್ರತಿಭಟನೆ ಮಲ್ತದ ಕುಲು ನಂಚಿನ ಸ್ಥಿತಿ ನಮ್ಮಡೆ ಇನಿ ತಾಳ್ಮೆ ಆತಿಜ್ಜಿ ತುಲೆ ಜಯನಂದೇರೆ ಆನಿದ ಕಾಲೋಡು ಅಡೆಗೆ ಕಾಂಡೆ ಆಜರೆ ಗಂಟೆಗೆ ಜನ ಒಲ್ತೊಲ್ತು ಬತ್ತದು ಇಡೀ ಒಲ್ತೊಡ್ದು ಅದೇ ಉದೆತ್ತ ನಮ್ಮ ಕಂಡೇವು ದೇವಸ್ಥಾನ ನೋಡ್ದು ಮೂಲು ಆಣೆಕಟ್ಟ ಮುಟ್ಟ ಒಲ್ಪ ಕಟ್ಟ ಕಟ್ಟುಂಡು ನಂದಿನಿದ ಅಡೆ ಮುಟ್ಟ ಉಂತು ದಿನ ಜನ ಒಂಜಿ 7,000 ಜನ ಒಂದು ಬನರೆ ಬಲ್ಲಿ ಆನಿದ ಕುಲು ಒಂಜಿ ವೇಳೆ ಇಂಚಿತ್ತಿನ ಮುಂದು ದುರಂತ ಆತನಂದಾಂಡ ಆತ ಜನ ಒಟ್ಟಾದ ಆ ಪೈಪುನ್ ದೆತ್ತು ದಕ್ಕದುವೇರ ಪಗನಿ ನಮ್ಮ ಹಿರಿಯರು ಪೈಪು ತೆತ್ತು ದಕ್ಕದುವೇರು ಮಕ್ಕಳಿಗೆ ಇಂಜಿನಿಯರ್ ನಕಲೆ ಉರ ಬಡ್ಬಿಟ್ಟು ಪಾಡ್ದುವೇರು
ಅಂಡ ನಂಕ್ ದಾದಾತನೊಂದು ಕೇಂಡ ಇನಿ ನಮ್ಮ ಎಂಪಿಡ MLA ಜಿಲ್ಲಾಡಳಿತಡನೆ ನಮ್ಮ ಬೇಡ ಒಂದುಲ್ಲ ನಿಜವಾದ ನಮ್ಮ ಹಕ್ಕನ್ನು ನಂಕ್ ಕೇನು ನಾತ್ ಇನಿ ತಾಕತ್ತು ನಮ್ಮ ದಾಂತಿನೆಟ್ಟ ಹತ್ರ ಆತಿನಂಚಿನ ದುರಂತ ಅಂಡ ಒಂದು ಮಾತ್ರ ತುದೆ ಸರಿ ಆವಡೆ ಜಾತ್ರೆ ಹಿಡಿದು ದುಮ್ಮು ಸರಿ ಆವಡು ಮಾತ ಇನಿ ತುಳುನಾಡದ ಜನಕುಳ್ಳ ನಮ್ಮ ರಿಕ್ವೆಸ್ಟ್ ಮಲ್ಪುನು ಅಕಲ್ಡ ವಿನಂತಿ ಮಲ್ತೊಂದು ದಾದ ಅಂದು ಕೇಂಡ ಪ್ರತಿ ಒರಿಲ ಅಕಲಕಲ್ನ ತುದೇನು ಕಾಪು ನಂಚಿನ ಒಂಜಿ ಕೆಲಸ ಮಲ್ಪೊಡೆ ಡಾಕ್ಟರ್ ಬಂಡಿ ಲೆಕ್ಕ ಅವು ಪ್ಲಾಸ್ಟಿಕ್ ಆವಡ್ ಅತ್ರ ಒವೇ ಒಂಜಿ ರೀತಿದ ತ್ಯಾಜ್ಯ ವಸ್ತುಲಾವಡ್ ದುಂಬು ತೂಂಟಂದು ಇದು ನಮ್ಮ ತ್ಯಾಜ್ಯ ವಸ್ತುಲೇನು ವಿಳವಾರಿ ಮಲ್ತೊಂದಿತ್ತ ಪತ್ತಾವು ಲೆಕ್ಕಲ ಇಜ್ಜಿ 15 ವಾಯ್ದೆ ಇಂಕ್ಲೆ ಕೊಡ್ತೀವಿ ಮನೆ ಡಿಸಿ ನಮಗೆ ಸುರುಕು ಬಂದಿರ ಇಂಕ್ಲೆ 10 ಟೈಮ್ ಕೊರಿಯರು 10 ನಮಕ್ಲೇನು ಕಾರ್ಪೊರೇಷನ್ ಕಮಿಷನರ್ ಎತ್ತ ಪನ್ಪ್ಯಾನ್ ಅಂದು ಅಪ್ಪಾಗ ದುಮ್ಮದ ಕಮಿಷನರ್ ಟ್ರಾನ್ಸ್ಫರ್ ಆಯ್ತು ಆನಂದಿತ್ತಾರೆ ದಾರ ಟ್ರಾನ್ಸ್ಫರ್ ಆಯ್ತು ಅರ್ಧ ಕಿತ್ತು ಮೇರ್ ಬತ್ತೇರಿ ರವಿಚಂದ್ರ ನಾಯಕ್ 6ನೇ ಸಭೆ ಎಟ್ಲ ಮನೆ ಮಂಡ್ಯರು ಇಂಕ್ಲೆ 10 ಟೈಮ್ ಕೊರಲೆ ಅಂದು ಆಂಡ ನಮ್ಮ ಮಲ್ಪನ ಪ್ರತಿಭಟನೆ ನಮ್ಮ ಮಲ್ಪಡೆ ಜನಾಂದೋಲನ ಆವಡೆ ಯಾಕೆ ಅಂತಾರೆ ಅಡ್ಜಸ್ಟ್ಮೆಂಟ್ಗ ಅಥವಾ 10 ದಿನ ಬಂದಾಗ ಆಂಕ್ಲೇನ್ ಲೆತ್ತದ್ದು ಏನು ಸರಿ ಏನಿದೆ ವ್ಯವಸ್ಥೆ ಮಲ್ಪಾವೆ ಅಂದು ಪಂತಿ ರೈತರು ಬಕ್ಕ ಕೋಡೆ ಬತ್ತಿನಕಲ್ಡ ಕಮಿಷನರ್ಡ ಲೋಕಾಯುಕ್ತರ ಎದುರುಡೆ ಫಂಡ ಇಂಕಲು ಇಂಚ ವಿಷಯ ಉಂಡು ಐಕ್ ನಿಕ್ಲ ಆ ಮಿಷಿನಲ್ಲಿ ನೀ ಕನ್ಪಾಲೆ ಕನ್ಪಾದವ್ರ ಇಂಕ್ಲೆ ತುದೇನು ಒಂಜಿ ಕ್ಲೀನ್ ಮಲ್ಪಾಲೆ ಬಂತ ಐಕ್ಲೆ ಇಂಕ್ಲು ಖಂಡಿತವಾದಲ್ಲ ಅಕ್ಲು ಒತ್ತೊಂದು ಮಲ್ಪ ಕೊರ್ಪ ಇಂಕ್ಲು ಬಂತೇರಿ ಎಲ್ಲದ ದಿನ ಮೀಟಿಂಗ್ ಲೆಪ್ಪ ಅಂದೆಲ್ಲ ಬಂತೇರಿ ಬಕ್ಕ ಇಂಚ ಕಾರ್ಯ ದಯ ಬನ್ನಗ ನಮ್ಮ ಮಲ್ಪನಂಚಿನ ಕಾರ್ಯಭಾರ ಇಂಜಿನ ನವೀನ ಇಂಕ್ಲು ಪಿರಪೋಪಿಲ ನಮ್ಮ ದುಮ್ಮು ಪೋಪಿನ ಜಿಲ್ಲಾಡಳಿತ ಮಲ್ಪೋಡಾಯಿನಿದಾದ ಅಂತ ಕೇಂಡ ಆ ಇಡೀ ತುದೇಟ್ ದಿಂಜಿದು ಪೋತಿನಂಚಿನ ತುಳ್ಳಿ ಉಂಟಂತ ತುಳ್ಳಿಲ ಕೆಸರನ್ನ ಒಂಜಿ 10 ಲಾರಿಲ ಒಂಜಿ 4 ಹಿತಾಚಿಲ ಪಾಡ್ದು ಅವೇನ್ ದೆತ್ತದಲ್ತದ್ದು ಬೆತ್ತಗಡೆಗೆ ವಿಳವಾರಿ ಮಲ್ಪ ಐಡ್ದು ಬೊಕ್ಕ ಆ ಒಲ್ಪ ವಾ ಕಾರ್ಖಾನೆದ ವಾ ಆಸ್ಪತ್ರೆದ ತೆಟ್ಟು ನೀರು ಬರ್ಪುಂಡು ಕಾರ್ಪೊರೇಷನ್ ಅವೇನು ಅವೇನು ಪ್ಲಾಂಟ್ ಇದ್ದ ನೀರು ಬರ್ಪುಂಡು ಅವೇನು ಉಂತವನ ಬೆಲೆ ಮಲ್ಪೋಡು ಐಕ್ ಆಲ್ಟರ್ನೇಟಿವ್ ವ್ಯವಸ್ಥೆ ಮಲ್ಪೋಡು ಇನ್ನಕಲು ಮುಚ್ಚೋಡವೆ ಅತ್ತೆ 2 ಲೆವೆಲ್ ಇತ್ತೆ ಹೊರ ಇತ್ತಿನ ಸಮಸ್ಯೆಯನ್ನು ತಾತ್ಕಾಲಿಕ ಅದು ಮಲ್ತಂಡಲ್ಲ ಐಕ್ ಒಂದು ಶಾಶ್ವತ ಆದಿತ್ತಿನ ಒಂದು ಪರಿಹಾರ ಒಂದು ಕೇವಲ ಇದು ನಂದಿನಿ ಮಾತ್ರ ಪ್ರತಿ ಇತ್ತೆ ನಮ್ಮ ಕರಾವಳಿ ಇತ್ತಿನಂಚಿನ ಕೆಲವು ನದಿಗಳು ಕೆಲವು ತುದೆಗಳು ಇತ್ತೆ ಪಶ್ಚಿಮ ಘಟ್ಟೋಡು ಜತ್ತು ಬರ್ಪಣಂಚಿನ ತುದೆಗಳು ಅರ್ಧಡು ಒಂಜಿ ಬರ್ಸ ಬರೋಡ 2-3 ತಿಂಗಳು ದುಮ್ಮೆ ಮಾಜಿಡು ಅರ್ಧ ವಾಶಿ ತುದೆ ಮಾಜಿಡು ಇತ್ತೆ ಮರಿಯೊಳಗು ಮಾತ್ರ ತುದೆ ಅರೆಗೊಳಗು ತುದೆ ಇಜ್ಜಿ ತುದೆ ಅರ್ಧ ವಾಶಿ ಮಾತ್ರ ತುದೆ ಇಪ್ಪುನ ಅಂಚಿನ ಪರಿಸ್ಥಿತಿ ನೆತ್ತ ಬಗ್ಗೆಲ್ಲ ನಮ್ಮ ಆಲೋಚನೆ ಮಾಡ್ಕೊಡು ಇತ್ತೆ ಏತು ಮರ ಮಟ್ಲೇನ್ ಕಟ್ದು ಇರಕಟ್ ಪಂಡಾರ ನಿಗಳು ಒಂದೇನು ಮಣ್ಣನ್ನು ಗರ್ಪೇರು JCB ಕನ್ಪೇರು ಲೆವೆಲ್ ಮಲ್ಪೇರು ನೀರು ಉಂತುನ ಜಾಗನೇ ಇಜ್ಜಿ ಹೊಸ ರಾಪಿನ ಸಾಧ್ಯತೆನೇ ಇಜ್ಜಿ ಅಂಚೆ ಅದು ಪುನಃ ಒಂದು ಪರಿಹಾರ ಒಂದು ಶಾಶ್ವತ ಪರಿಹಾರ ಬೋಡುಂದ ನಮ್ಮನ್ನು ಕಾಪುನಗಲ್ನ ಮನೋಸ್ಥಿತಿ ಸರಿಯಾವಡು ಭ್ರಷ್ಟಾಚಾರ ನಿವಾರಣೆ ಆಜಿದ್ನಾಡ ಈ ದೇಶಡು ಮಾದ ರೀತಿದ ಈ ಸಮಸ್ಯೆ ಎಲ್ಲ ಅಂಚನೆ ಅಡಿಪತ್ತುಂಡು ಬೊಕ್ಕ ನಾಶಾಪುಡು ನರಮನ್ಯದ ಬಿದೆನೆ ನಾಶಾಪಿನ ಅಂಚಿನ ಸ್ಥಿತಿ ಬೈದಂತೆ ಅಕೇರಿಗೆ ಇನಿ ವಿಶೇಷ ಅತಿಥಿಯಾದ ವರ್ಷದಲ್ಲ ವಿಜ್ಞಾನ ನಿಲಯನವನ್ ಬೇರೆ ಬರ್ಪಿನ 20 ವರ್ಷದ ಉಲಾಯಿದಿಗಲ್ನ ತುದೆ ಮಾತ ಮಾಜು ನೂತಾಯ ವರ್ಷಡು ಮನುಷ್ಯ ಜೀವರಾಶಿ ಇನಿತ್ತ ಉರಿದೊಮ್ಮು ನಿತ್ಯದ ತೂನಗ ನಂಕ್ ಪರಿಸರ ನಾಶಾತಿನಿತ್ತ ಸಂಕೇತ ತೋಜುದು ಒಂಜಿ ಪಾತ್ರ ಉಂಟು ಮೂಜನೆ ಮಾವದ ಆಪುಣಂದ ನಾವು ಪರ್ಪಿನ ನೀರಿಗೋಸ್ಕರ ಅಂದ ಅಲ್ಲ ಸರಿ ಇದ ಮುಟ್ಟ ಆದಿನ ಮಾದ ಇದ್ದಲ್ಲ ಇತ್ತ ಚೈನಾ ನಮ್ಮ ದೇಶ ಕಾವಡು ಭಾರತ ಕಾವಡು ಪಾಕಿಸ್ತಾನ ಒಂದೇ ಕಾವಡು ಬಾಂಗ್ಲಾದೇಶ ಕಾವಡು ಒಂದು ಮಾತ ಈ ಗಲಾಟೆಯಲ್ಲಿ ಮಾತ ನೀರಿಗೋಸ್ಕರನೇ ಮೂಲ ತುಲೆ ಕೃಷ್ಣ ಕಾವೇರಿ ಮಾತ ಆಂಧ್ರ ಪ್ರದೇಶ ನೀರಿಗೋಸ್ಕರ ಸಮಸ್ಯೆ ಅಂಡ ಒಂದು ನಂಗೆ ತುದೆ ಬರೆಟ್ ಇತ್ತಿನ ಕಲೆಗೆ ಮಾತ್ರ ನೆತ್ತ ದುಃಖ ಗೊತ್ತಂದೆ ಅವಳು ಐವಾಜಿಪ್ಪ ಮಾಳಿಗೆಡು ಫ್ಲಾಟ್ ಹಿಡ್ ಕೂದಿನ ಕಲೆಗೆ ನೆತ್ತ ದುಃಖ ಗೊತ್ತುಜ್ಜಿ ಗೊತ್ತಾಯ್ಜಿ ನೀರು ಬತ್ತಂದ ಸರಿಯಪ್ಪ ಅಂದಲೆ ಅಂಡದೆಕ್ಕರ ನೀರಿಜ್ಜಿಂದ ಕೂಡ ತುದೆ ಬರಿಗೆ ಬರ್ಪಿನ ಸ್ಥಿತಿ ಬರ್ಕೊಂಡು ಇದು ಅಕೇರಿಗೆ ಇನ್ನು ವಿಶೇಷವಾದ ಅತಿಥಿಯಾದ ಬತ್ತಿನಂಚಿನ ಜಯಾನಂದ ಚೇಳಾಯರು ಅಕೇರಿದ ಪಾತ್ರದಾದ ಪನ್ಪರೆ ನಂದಿನಿದ ಬಗ್ಗೆ ಇದೆಂಕಲೆಗೆ ಇರೊಂಜಿ ಪಂಚಾಯತ್ ಅಧ್ಯಕ್ಷ ಆದ ಈತ ನೆತ್ತ ಒಂಜಿ ಪ್ರತಿಭಟನೆದ ಮುತ್ತಾಲಿಕೆ ದೆತೊಂದು ಇರು ದುಮ್ಮು ಪೋತಿನಾರು ಬಾರಿ ಖುಷಿ ಆಪುಂಡು ನಂಕ್ ದಾಯಗಿಂದಕ್ಕೆ ಏನಾಗ
ವೈಕಲ ಒಂಜಿ ನಾಯಕತ್ವ ಒಂದು ಇಜ್ಜಿಂದ ಅಂಡ ಊಲ ಸೊಲ್ಯೂಷನ್ ದಿಕ್ಕುಜಿ ಅಲ್ಪ ಮಾತೆರೆನ್ನ ಪತೊಂದು ಮಾತೆರೆನ್ನ ಅಂದು ಮಲ್ತೊಂದು ಇತ್ತ ಅವೇನು ಕೋಡಿ ಮುಟ್ಟವನಂಚಿನ ಕೆಲಸ ನಮ್ಮ ಅಗತ್ಯ ಮಲ್ಪ ಸಮಸ್ತವಾಯನಂಚಿನ ಕೆಲವರು ಗ್ರಾಮಸ್ಥರ ಮಾತೆರನ್ನ ಎಂಕಲು ನೆತ್ತ ದುಂಬುಗೊರೆಕ್ಕು ಕೊಂತ ಅವರು ಜಯನಂದ ಆಡು ಕುಡೋರಿನ ಪಂಡದತ್ತು ಎಂಕಲ ಇಂಜಿ ಸಂಚಾಲಕರನ್ನ ಮಲ್ದ ಎಂಕುಲೊಂದತ್ತು ಸಮಸ್ತವಾಯಿನ ಪ್ರತಿಯೊಂದು ಇಲ್ಲದ ಕೆಲಕೆಲ್ಲ ಈ ಬೇಜಾರುಂಡು ಎಂಕಲ ಕನಸಂಜಿನ ಬಣ್ಣಗ 200 ವರ್ಷ ಇತಿಹಾಸತ್ತಿನ ಉಳ್ಳಾಯ ದೇವಸ್ಥಾನ ಜಾತ್ರೆ 200 ವರ್ಷದ್ದು ಮುರನಿ ಮುಟ್ಟಲಾಗ್ಲೆ ಕಾಪಾಡ್ತೀರಿ ನಾವು 5 ವರ್ಷದ ಕಲೆವನ್ನು ಬರ್ಪಂದ ನಾವು ಅದಾದ ಮಲ್ತದಾದ ಪ್ರಯೋಜನ ಐಕಾತ್ರ ಎಗ್ಳು ಜಿಲ್ಲಾಡಳಿತ ನೆಕ್ ಸಂಬಂಧಪಟ್ಟ ಏರುಳ್ಳಿರ ಪರಿಸರ ಇಲಾಖೆನ ಅದುಪ್ಪಾಡು ಪ್ರತಿಯೊಂದು ಇಲಾಖೆ ಅಕ್ಕಳ ಇಂಕಲ ದಾದ ಬಂಟಿ ಮಾಡಿದಾಗ ಈ ಸಮಸ್ಯೆನ ಬಗೆಹರಿಸಲು ಮಲ್ಪರ ಸಾಧ್ಯತೆ ಉಂಟು ಅವೇನು ಆಯ್ನಾಥ ಬೇಗ ಮಲ್ತದೆ ದುಂಬೆಂಚ ಆ ಪರಪುನ ನದಿ ಎಂಚಿನ ಉಂಡ ಕಟೀಲ್ದ ಉಳ್ಳಾಲ್ದಿಗೆ ಸಂಬಂಧಪಟ್ಟ ನದಿಯವು ಅಂದ ಅಲ್ತಿರ್ದ ಬರ್ಪಿನಂಚಿನ ತುದೇನು ಎಂಚ ಆಲು ನಲ್ತ ಬರ್ತದೆ ಅರಬ್ಬಿ ಸಮುದ್ರವನ್ನು ಸೇರೋಲ್ಲ ಆ ಪೊರ್ಲುನು ಎಂಕ್ಲೆ ಕುಡೋರತ್ತು ಬರತಿಕ್ಕೊಡು ಆ ಐತಿಹಾಸಿಕ ಅಂಚಿನ ಆ ಮೀನು ಪತ್ತನಂಚಿನ ಜಾತ್ರೆ ಬಂಪಿನ ಎಂಜಿನ ಉಂಡ ಅವೇನು ಎಂಕ್ಲಿಗೆ ಕುಡೋರ ತೂವರೆ ಮಾತಿರಗಲ ಪೊರ್ಲೋಡು ತೂವರೆ ಅವಕಾಶ ಮರಡಿದ ಪ್ರತಿಭಟನೆ ಜಯನಂದರಿಗೆ ಸೊಲ್ಮೇಲು ಮರಡಿದ ಪ್ರತಿಭಟನೆ ಅಕೇರಿಗೆ ಯಾನೊಂಜಿ ಪಾತೆರ ಪಂಡದಾದ ಅಂದಕೇಂಡ ಒಂದು ತುದೆ ಪನ್ಪಿನವು ನಮ್ಮ ಅಪ್ಪೆ ಆ ಅಪ್ಪೆ ಇನಿ ಸೈಪಿನ ಸ್ಥಿತಿ ಇಟ್ಟುಂಡು ಪುನಃ ತಿನಲ್ಚಿನ ಅಂಚ ತೋಜೊಂದುಂಡು ನಂಗೆ ಬರೀಟೆ ಉಂಡವು ಪುನಃ ಆತದು ಆ ಅಪ್ಪೆನ ಪುನದಿ ಒಂದು ನಮ್ಮ ರಾಜಕೀಯ ಮಲ್ಪರೆ ಬಲ್ಲಿ ನಮ್ಮ ಮಾತೆರ್ಲ ಪತ್ತಪ್ಪೆ ಜೋಕುಲು ಒಟ್ಟಾದೆ ನೇನು ನೆಕ್ ಪರಿಹಾರ ನಾಡೋಡು ಪನ್ಪಿನಂಚಿನ ಒಂಜಿ ಪಾತೆರ ಅನ್ ಪಂಡೆ ಅಂಚ ಇನಿ ದಾದ ಅಗತ್ಯ ಅಂದಕೇಂಡ ನಮ್ಮನ್ನು ಕಾಪು ನಕುಲು ನಮ್ಮ ನಿಗುಲು ಸ್ವಾಮಿ ನಿಗುಲು 150 ವರ್ಷ ಬದುಕುಜಾರೆ ಅವು ನಿಜವಾದ 150 ವರ್ಷ ಬದುಕುಜಾರೆ ಇತ್ತೆ ಒರಿಜಿನಲ್ ಕ್ಲೈನ್ ಬದುಕರೆಗೆ ಬಿಡ್ಲೆ ಎಂದು ಪನ್ಪುನನೆ ಯಾನ್ ಕೆಲವು ಕೊಟ್ಟು ಪನ್ನಾಗ ಪನ್ಪೆ ಸರ್ ಯಾನ್ ನನ್ನ ಪಂಚಾಯತ್ ಇರ್ತಾರೆ ನಾನು 1 ವರ್ಷ ಒಪ್ಪೆ ಬದುಕದವ್ರು ಇನ್ನೊಂದು 10 ವರ್ಷ ಒಪ್ಪೆ ಅಂಡ ಈ ಭೂಮಿ ಶಾಶ್ವತ ಆಯ್ನ ಅದಕ್ಕೆ ನಮ್ಮ ಕಜವನ್ನು ಭಾಷೆ ನಮ್ಮ 1000 ಕೋಟಿ ಮಲ್ತದ ದೀಯಡ ನಂಕ್ ತಿನರಾಪಿನ ಒಂಜಿ ಪುಂಡಿ ನುಪ್ಪು ಮಾತ್ರ ಅವೇನು ನಮ್ಮ ಎನ್ನುಜ ಅದೇ ನಮ್ಮ ನನಲ ಒಂಜಿ 100 ವರ್ಷ ಬದುಕುವ ಪನ್ಪಿನಂಚಿನ ನಮ್ಮ ಎನ್ನೊಂದು ಏಪ ಪೋಪ ಅಪಗ ಊಲ ನಂಗೆ ಶಾಶ್ವತ ಅತ್ತು ನಂಗೆ ಆರೋಗ್ಯ ಬೋಡ ತುದೆ ಬೋಡು ಪನ್ಪಿನ ಪಾತೆರ ಪಂಡೊಂದು ಅಕೇರಿ ಒಂಜಿ ಕಿವಿ ಪಾತೆರ ಡಾಕ್ಟ್ರಿಗೆ ಆಯ್ತಾ ನೂದೆಟ್ಟು ಪೂರಾ ಸಮಸ್ಯೆಲು ಗೊತ್ತುಂಟು ಅವೇನು ಮಾತ ಪರಿಹಾರ ಇತ್ತೆ ಪಣ್ಯತೆ ಇತ್ತೆ ನಮ್ಮ ಇಪ್ಪುನು ಇತ್ತೆ ಜಿಲ್ಲಾಧಿಕಾರಿ ಕೊರಿಯರು ಮಿನಿಸ್ಟರ್ ನಗಲೆ ಕೊರಿಯರು MP ನಗಲೆ ಕೊರಿಯರು ಅಕಲೆಡ್ದು ಒಂಜಿ ಗಳಿಗೆ ದೊಲೆ ಒಂದೇನು ಸರಿ ಮಾಡ್ತಾರೆ ಸಾಧ್ಯತೆ ಬೊಕ್ಕ ಮುಲ್ಪ ಈರೆ ಮಾತೆರನ ಒಟ್ಟು ಸೇರ ಅಂದು ಬಂಡಾರೆ ಅವು ಜಾತಿ ಮತ ಧರ್ಮ ಮಾತೆರೆಗಳ ನೀರು ಬೋಡು ನೀರು ಇಚ್ಚಿಡ ಇನಿ ಒಂಜಿ 2 ಸಾರಿ ನಮ್ಮ ಮೇಯ್ದು ನೀರು ಪಿದಾಯ ಪೋಂಡ ಆಗ ಗ್ಲುಕೋಸ್ ಪಾಡು ಇದನ್ನ ತೈಪೆ ಮಸ್ತ್ ಬರ್ತು ಉಪ್ಪುದಂಶ ಮೈಟ್ ಕಡಿಮೆ ಆದ್ಪಂಡ ಆಯನ ಮತಿ ಪೋಪುಂಡ ಅಂಚಿನ ಪರಿಸ್ಥಿತಿ ನಮ್ಮ ನಿರಂತರವಾದ ನೀರು ಪನ್ಪುಣವು ಜೀವನ ಅಂತ ಪನ್ಪೇರು ಶಾಸ್ತ್ರೋಡು ನೀರಿಗೆ ಜೀವನ ಅಂದೆ ಪುದರಂಡು ಅಂಚ ನಮ್ಮ ಜೀವ ಹೊರಡ್ಡ ಆ ಜೀವನನು ನಮ್ಮ ಒರಿತೊಂದು ಪೋಣಂದ ಮಾತ್ರ ಸಾಧ್ಯ ಪನ್ಪುಣ ಮನವರಿಕೆ ನಂಗೆ ಮಾತ್ರ ಅತ್ತು ನಮ್ಮ ಎಲ್ಲೇ ಜೋಕ್ಲಿಗೆಲ್ಲ ಅವೇನು ತೆರಿಪಾವಳು ನೀರು ಹಾಳು ಮಲ್ಪರ ಬಲ್ಲಿ ಪ್ಲಾಸ್ಟಿಕ್ ಒಂದು ಮಾತ ಇಂಚಿನ ಮಾತ ಪೊಲ್ಯೂಷನ್ ನಮ್ಮ ಒಂದೇನು ಮಾಲಿನ್ಯ ಆಪಡು ಐತ ಬಗ್ಗೆ ಒಂಜಿ ಅಕಲಿಗೆ ಒಂಜಿ ರೀತಿದ ಅರಿವುನು ಆ ತೆರಿಪುನು ಕೊರಡು ಎಚ್ಚರಿಕೆಯನ್ನು ಕೊರಡು ಅಂಡ ಮಾತ್ರ ಒಂಜಿ ರೀತಿದ ಬದಲಾವಣೆಗೆ ಸಾಧ್ಯತೆ ಉಂಟು ಪನ್ಪುಣ ನಮ್ಮ ಪಟ್ಟಾಂಗದ ಕಟ್ಟಡಿ ಫಲ ತುಳುನಾಡದ ಬಂಗದ ಬಗ್ಗೆ ರಕ್ಷಣೆದ ಬಗ್ಗೆ ಪುರ್ಲುದ ಬಗ್ಗೆ ನಮ್ಮ ಪಾತೇರುವ ಇನಿ ಪಾತೇರಿನಂಚಿನ ವಿಷಯ ಒಂದು ದಾದ ಅಂದು ಕೇಂಡ ಎಂಕ್ಲೆಗ್ ನಮ್ಮ ಟಿವಿದ ಒಂಜಿ ಬಳಗ ಬಾರಿ ಎಡ್ಡೆ ರೀತಿ ದಾಖಲನ ಕೂಟ ಅವಕಾಶ ಮಲ್ತು ಕೊಡ್ತುಂಡು ಅವು ಕಂಡೆಯುವುದ ವಿಷಯ ಅದಕ್ಕೂ ಇಡೀ ತುದೆತ್ತ ವಿಷಯ ಪಾತೆರ್ರೆ ಒಂಜಿ ರೀತಿದ ಒಂಜಿ ಎಚ್ಚರಿಕೆಯನ್ನು ಪುಟ್ಟಾರೆ ಅತ್ರ ನಮ್ಮ ಅಭಿಪ್ರಾಯವನ್ನು ಪನರೆ ಒಂಜಿ ಸಾರ್ವಜನಿಕರಿಗೆ ತೆರಿಪಾರೆ ಒಂಜಿ ಸಾಧ್ಯ ಅಂಡ್ ಮಾತೇರಿನ ಮನಸ್ಸಿಲ್ಲ ಉಂಡು ತುದೆ ಹಾಳಾರೆ ಬಲ್ಲಿ ಎಂದು ಅಂಡ ಆಯ್ಕ ಬೆಕ್ಕಿಗೆ ಗಂಟೆ ಕಟ್ಟುವವರು ಯಾರು ಅವೇ ಒಂಜಿ ಇತ್ತಿನ ಅಂಚಿನ ನಮ್ಮಡ ಪ್ರಶ್ನೆ ಅಂಚಾದ ನಮ್ಮ ಎಚ್ಚರಿಕೆ ಆದ ಕಂಡೆವುದ ಆ ತುದೆ ಬರ್ಪಿನ ಜಾತ್ರೆದ ಸಂಕ್ರಾಂತಿ ಹಿಡಿದು ದುಂಬು ಮೀನು ಪತ್ತನೆ ಹಿಡಿದು ದುಂಬು ಅವು ಮೀನು ಉಪ್ಪಡ ಇಟ್ಟು ಪುಲ್ಲಾಡು ಅವು ಬೊಕ್ಕದ ವಿಷಯ ಅಂಡ್ ಐಡ್ದು ದುಂಬು ತುದೆ ಕ್ಲೀನ್ ಆವುಡೆ ಉವೇ ಕಾರಣಗೂ ಐಡ್ದು ಪಿರ ನಮ್ಮ ಜಾರ್ರೆಜ್ಜೆ ಇಜ್ಜಿಂದ ಅಂಡ ಮರಡಿದ ಲೆಕ್ಕ ಪ್ರತಿಭಟನೆ ಹತ್ತು ಲಕ್ಕರೆ ತಿರ್ಜಿಡ್ಲ ಅಲ್ಪ ಪೋದು ನಮ್ಮ ಆ ಪೈಪುನ್ ದೆತ್ತು ದಕ್ಕುಡು
ಓಲು ನಿಜ, ಗೊತ್ತಾ ಕುರ್ತೆ ನಿಜ, ನೀರು ನಿಜ, ಬರ್ಕೊಂಡು ನಿಜ, ಆ ನಿಜ. ಪೈಪ್ ದೆತ್ತು ದಕ್ಕು ನಂಚಿನ ಸ್ಥಿತಿ ನಮ್ಮ ಎಚ್ಚರು ನಮ್ಮ ದೆತೋರೋಡು ಡಾಕ್ಟರ್ಗಳ ನಮ್ಮ ಒಟ್ಟಿಗೆ ಬರೋಡು ಕೇಳೊಂದು ಪಟ್ಟಾಗದ ಕೇಳಿದಾಗ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.